ಪೊದಿಕೆ ಗಲ್ಟು ತುಂಬೊಲ್ದು ತರಟು ಮಡಿಕೆ ಮಲ್ದಿರಿ ಬತ್ತೊಲ್ದು ಕೈಟ್ ಬೇರೋದ ಕಜ್ಜೆಗೆ ಜಿಂಗ್ ಚಕ್ಕ ಚಕ್ಕ ದಿನ ಎಂಕ್ಲು ಮುಲ್ಪದಕ್ಲತ್ತು ಹೋಗ ರಾಜಸ್ಥಾನ್ ಆ ಜಿಂಕ್ ಚಕ್ಕ ಪಣ್ಣಗನೆ ಗೊತ್ತಾಂಡವು ರಾಜಸ್ಥಾನ್ ಪೊಯ್ಯೆ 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 ಪೊಯ್ಯೆ. ರಾಜಸ್ಥಾನ್ ಪೊಯ್ಯೆ. ಯಾರ್ದು ಜಾ? हमारा ये प्रदेश का नाम गोरखपुरा। ಗೋರಖ್ಪುರ ರಾಜಸ್ಥಾನ ಉಡುಪಿನ? हाँ, ರಾಜಸ್ಥಾನ ಗೋರಖ್ ನಿಘಂಟ ನಿಘಂಟ್ಯ ಅವೇತ ಪಾಪದಕ್ಲೆಗ್ ಮತ್ತ ದಾನ ಮಲ್ತಿನೇ ಎನ್ನ ಅಮ್ಮೇರು ಧೀರಾಜೇರು ಈರ್ ತೆಜಿಪುಂದ ಇಂದೆ ನೆಟ್ ಕಾರು ಕಾರುಂಡತಿ ಈರು ಒರ ಒರ ಪಾಡಿಯಾರ್ನ ಇಂಚ ಇಂಚ వచ్చారా ಇಂಚ ಏ ಈ వచ్చారు ತೋಚಿದಾಂಡತೆ. ಒಂದು ನೆಟ್ ಜಪ್ಪು ನೆಂಚೋರು ಆ? ಜಪ್ಪುನ ಲಕ್ಕೆ ಕಾಲೆ ಕಾಲೆ ಬೋನಿಗೆ ಮಾಟ ಮಾಡ್ತೀವಿ ಮಾರ್ಲಿ. ಸಾಲ ಇಲ್ಲ, ಗ್ರಾಹಕರು ದೇವರು, ದೇವರಿಗೆ ಸಾಲ ಕೊಡುವಷ್ಟು ದೊಡ್ಡ ನರಮಣಿ ಈ ಮಂಗ ಮುಸುಂಟಲ್ಲ. ಮಂಗಾಬು ಸುಂಚೇನ. ಇತ್ತೆ ಲೋಕೋಡು ಧೀರಾಜೇ ವಂಡದು ಒರಿಯೇ ಪುಣೆ. ಸುಂದರ ಎಂದು ಒರಿಯೇ. ಒರಿಯೇ ಪುಣ ದಿನೇಶೇ ವಂಡದು ಒರಿಯೇ ಪುಣ. ದಿನೇಶ್ ಎಂದು ರಡ್ಡು ಜನ ಉಲ್ಲೆರ್. ರಡ್ಡು ಜನ ಉಲ್ಲೆರ್, ರಡ್ಡು ಜನಲ ಇತ್ತೆ ಬೇಗೋಡು ತಿನ್ಪುಣೆ. ಎಂಚಿ ಸಾವದ ಕಲ್ವೇರ್ ಮಾರೆ ಒರಿಯಂತ ದೋರಿ ಪೋಡಿವರು ಮಾರ್ಲೆ. ಇಲ್ಲಲು ನುಪ್ಪು ಬಾರ್ದು ಗಂಜಿ ಬಾರ್ದು ಸಾಂಕಿನಂಚಿನ ನಾಯಿ ಬಿರ ಆಯಗೇ ಚುಚ್ಚುಂಡುಂದಾಂಡ ಅಂಚಿತ್ತಿನ ನಾಯಿದ ಅಗತ್ಯ ನಮ್ಮ ಇಲ್ಲಗ ದಾದೊಂಡು. ಒಂಜಿ ಕೆಕ್ಕಲ್ಗ್ ಪಾಡ್ನಂಚಿನ ಮಾಲೆನೆ ಕೆಕ್ಕಲ್ನ ಕಾಯ್ತದು ಆಯನೆ ಕೆರ್ಪುಣುಂದಾಂಡ ಅಂಚಿತ್ತಿನ ಮಾಲೆದ ಅನಿವಾರ್ಯತೆ ದಾದೊಂಡು. ಚಡ್ಡಿ ತಂಡ. Yaksha Tilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymades. MG Road, Mangalore. Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಚಂದ್ರವದನೆ ಸುಧಾಂಶು ಶೇಖರಿಯ ಚಂದ್ರವದನೆ ಸುಧಾಂಶು ಶೇಖರಿಯ ಶಕ್ತಿ ರೂಪೆ ಸುಮಂಗಲೆ ಶಕ್ತಿ ರೂಪೆ ಸುಮಂಗಲೆ ಮಂತ್ರ ರೂಪಿಣಿ ಕನಕಭೂಷಿಣಿ ಮಂತ್ರ ರೂಪಿಣಿ ಕನಕಭೂಷಿಣಿ ಲಾಲಿನಿ ಗುಣಶೀಲಿನಿ ಮಂತ್ರ ರೂಪಿಣಿ ಕನಕಭೂಷಿಣಿ ಲಾಲಿನಿ ಗುಣಶೀಲಿನಿ ಶರಣು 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 ಓ. ದಿಮ್ಮಿ ತಕ್ಕ ತಕ್ಕ ದಿನ್ನ ದಿಮ್ಮಿ ತಕ್ಕ ತಕ್ಕ ದಿನ್ನ ದಿಮ್ಮಿ ತಕ್ಕ ತಕ್ಕ ದಿನ್ನ ಪೊದಿಕೆ ಗಂಟು ತುಂಬೊಲ್ದು ತರಟು ಪೊದಿಕೆ ಗಂಟು ತುಂಬೊಲ್ದು ತರಟು ಮಡಿಕೆ ಮಲ್ದಿರಿ ಬತ್ತೊಲ್ದು ಕೈಟು ತಾದೀದು ಗುಲಾಲಿತ್ತು ತಿರುಗುನ ವಾರದ ಸಂತೆಗೆ ಊರು ಜಾತ್ರೆಗೆ ಬೇರೋದ ಕಜ್ಜೆಗೆ ಜಿಂಗ್ ಚಕ್ಕ ಚಕ್ಕ ದಿನ ಆ, ವಾರದ ಸಂತೆಗೆ ಊರುದ ಜಾತ್ರೆಗೆ ಬೇರೋದ ಕಜ್ಜೆಗೆ ಜಿಂಗ್ ಚಕ್ಕ ಚಕ್ಕ ದಿನ. ಆ ರಂಗದ ಮಂದಿರಿ ರಂಗಡೆ ಮರುನ ಮಂಗ ಮಾಯುಕದ ಜಿಂಗ್ ಜಕ್ ಜಕ್ ಪೊದಿಕೆ ಗಂಟೆ ತುಂಬಲ್ದು ತರಟೆ ಮಡಿಕೆ ಮಂದಿರಿ ಬತ್ತೊಲ್ದು ಕೈಟೆ ಪೊದಿಕೆ ಗಂಟೆ ತುಂಬಲ್ದು ತರಟೆ ಮಡಿಕೆ ಮಂದಿರಿ ಬತ್ತೊಲ್ದು ಕೈಟೆ ತಾದಿ ದುಡ್ಡು ಗುಲಾಲೆತ್ತೆ ತಿರುಗುಣ. प्रणाम भैया, प्रणाम. ಹಾ, ನಮಸ್ಕಾರ. मेरा नाम रतन लाल है. ಏ? मेरा नाम रतन लाल है. ಆಹಾ. उसका नाम चमन लाल है. ಚಮನ್ ಲಾಲೆ. मेरे को दिखता नहीं. हैं? दिखता नहीं मेरे देख को. तो नहीं ये. ಏಕೆ ಶಾಮಿಯಾನಕ್ಕೆ? ये कंबली है, कंबली कंबली. ಮುತ್ತುನ ಬೇಡ ಕಂಬಳಿ. 10 आदमी का. 10 आदमी. ಇರೆಗ್ ಇರ್ನ ಬುಡೆದ್ದಿಗ್ ಇರ್ನ ಅಮ್ಮೆರೆಗ್ ಇರ್ನ ಕುಟುಂಬದಕ್ಲೆಗ್ ಸಾಧಾರಣ ಆಪುಂಡು. ನಾನು ನಿಕ್ಕಾಪುಜ. ಭಾರಿ ಮಂದಿರಿ ಮಾತ್ರ ನೆನ್ನು ಇಲ್ಲದ ಉಲೈದ ಕೋಣೆಡ್ ಪುದೆ ಪರಾಪುಜಿ ಮಾತ್ರ. ಜಾಲ್ಡ್ 10 ಜನ ಜೊತೆದ ಮೇಲಗ ಪುದೆ ಪರ. ಅಂಚ. ಹಾ, ಮಳ್ಳ ಮಳ್ಳ ಇಲ್ಲಲ ಮದಿಮೆ ಇಂಚಿನ ಕಾರ್ಯಕ್ರಮ ಬರುತ್ತಲ್ಲ ಬೋಡ. ಹೊರನಿ ರಾಶಿ. ಹಾ, ರಾಶಿ. ಮದಿಮೆ, ಸಾವು. ಸಾ ಹೇ ಸಾವಿಜಿ ಮದಿಮೆ. ಆಗ ಮದುವೆ ಬಿಟ್ಟಿಗೆ ಅವು ಅವು. ಆಗ ಆತನ ಅಂಚೇನಿ ಮದಿಮೆ ಅದು ಪಾಪ ಆಯನ ಅವಸ್ಥೆ ಪಂಡದ ಪ್ರಯೋಜನ. ಏ, ಎಂಕ್ಲು ಮುಲ್ಪದಕ್ಲತ್ತು. ಹೋಗ. ರಾಜಸ್ಥಾನ್. ಆ ಜಿಂಕ್ ಚಕ್ಕ ಪಣ್ಣಗನೆ ಗೊತ್ತಾಂಡವು. ರಾಜಸ್ಥಾನ್ ಪೊಯ್ಯೆ ಪೊಯ್ಯೆ. ಪೊಯ್ಯೆ. ಆ? ಪೊಯ್ಯೆ. ಪೊಯ್ಯೆ. ರಾಜಸ್ಥಾನ್. ಪೊಯ್ಯೆ. ಯಾರ್ದು ಜ? मरुभूमि. मरुभूमि. उधर से इधर आया. आया. हमारा ये प्रदेश का नाम गोरखपुरा. ಆ? ಈ ತುಳುಟೆ ಪಾತೆರ್ಲ. अता ಗೌರವ ವಿಭೀಷಣ್. गोरखपुरा. ಗೋರಖ್ಪುರ ರಾಜಸ್ಥಾನ ಉಡುಪುನ. हाँ, ರಾಜಸ್ಥಾನ ಗೋರಖ್ ನಿಘಂಟ. ನಿಘಂಟ್ಯ ಅದು ಕೂಡ ನಿಘಂಟ ನಿಘಂಟ ಅಂದ್ ಎಂಕೆ ಅನುಮಾನ ಉಂಡು. ಏ, ಅವು ರಾಜಸ್ಥಾನ ಬಂಡ ತುಳುನಾಡದ ಬರಿಟ. ಅತ್ತ ಅತ್ತ ಅತ್ತ. ಉಧರ್ ತುಳು ಸೆ ಬಾತಿರೋ. ಇಧರ್ ಆಯಾ. ತುಳು ಪಂಡ ಎಂಕಲು ಬತ್ತದ ಸುಮಾರು ವರ್ಷ. ಮರೆ. ಹಾ. ಆಧಾರ್ ಮಾತ ಮುಲ್ಪದೆ. ಏನು? ಆಧಾರ್ ಮಾತ ಎಂಕ್ಲೆಗ್. ಮುಲ್ತಾನೆ. ಹಿರಿಯಾಕ್ಲು ಮಾತ ಮುಲ್ಪದೆ. ಬತ್ತನ. ಅಯ್ಯೋ, ಆಧಾರ ಅತ್ಯ ಆಧಾರ. ಆಧಾರ. ಆ, ಮುಲ್ಪಲ್ಲಿ ತುಳುನಾಡು ಬದುಕೊಂದುಳ್ಳ. ತುಳುನಾಡು. ಯಾನು ಬತ್ತನತ್ತ ಎನ್ನ ಅಮ್ಮೇರು ಈಡೆ ಬತ್ತಡು. ಅದಾ. ಅಮ್ಮೇರು ಅಜ್ಜರು ಅಕ್ಲು ಪೂರ ಪೂರ್ವಜರು ಬತ್ತನಿ ಬತ್ತದ. ಪೂರಾಜ್ಯರು. ಪೂರ್ವಜರು ಅತ್ಯ ಪೂರ್ವಜರು ದುಂಬುದ ಅಕ್ಲು ಅಕ್ಲು ಪೂರ ಬತ್ತದ ಮುಲ್ಪ ಕಂಬಳಿದ ಬ್ಯಾರ. ಇರೇ ಕಂಬಳಿ ಬಡಿ. ಎಂಕ? ಕಂಬಳಿ. ಕೋಳಿ ಚಾಯಿ. ಅವು ಅಪ್ಪು. ಕಂಬಳಿ. ಆಯ್ತಾ, ರಂಗ ಉಡುಪುನು ಮಾರ್ರೆ. ರಂಗ ಉಡುಪುನು. ರಂಗ್ ಬಿಡ್ಪುನ ಅವು ರಂಗದ ಅತ್ತಂದೆ ಒಂದು ಇರೇ ತಲೆಂಬು ಉಂಡು, ತಲೆಂಬು ಬೋಡ. ತಲೆಂಬ. ಹಾ. ತಲೆಂಬ ಕುಲ್ಲೆರ. ಎಂಚಿನ ತಲೆಂಬು ತುಳಿ. ಓ ಇರ್ ತಲೆಂಬುಡೆಗುಳ್ಳುನ್ನ. ಇರೆಗ್ ಪದ ಪಣ್ಣಾಗ ಉಂಡತೆ. ಅತ್ತು ರಾಜಸ್ಥಾನದ ಪತ್ತನ ಕುಡ್ಲ ಮುಟ್ಟದ ದುರುಂಡೈ. ಇಜ್ಜೆ ಇಜ್ಜಿ ದೊಲ್ಲುನೆಯೇ. ಅವು ಧೂಳು ಬಿಡ್ಪುನ ಅತ್ತವು. ಬುಕ. ಅವು ಐತ ರಂಗ್. ಹಾ, ರಂಗ ಉಡುಪುಂಡು. ಆ ರಂಗ್ ಪಂಡ ರಂಗ್ ಬುಡ್ಪುಂಡು. ರಂಗ್ ನೀರ್ಗ್ ಮುರ್ಕಣ ಬಿಡ್ಪುಜಿ. ಬುಕ ಇಂಚೆನೆ. ಅವು ಖಾಲಿ ಕೈಟ್ ಕುಟ್ಟುನ ಮಾತ್ರ ಬಿಡು. ಸ್ವಾಮಿ ನೀ ಪುನಾರ್ಪುಲಿ ಈರೆಗ್ ಗೊತ್ತುಂಡು? ಗೊತ್ತುಂಡು. ಇರ್ನ ಆ ಐನ್ ಇರ್ ನೀರಿಡು ಪಾಡುಂಡು ಐತ ಒಟ್ಟೇನೆ. ಹಾ. ರಂಗ್ ಬುಡ್ಪುಂಡು. ಅಂದಿ. ಐನ್ ಪರ್ಪುಂಡು. ಅಂದು. ಗೆಡ್ಡೆತ. ಅವು ಜೂವ ಗೆಡ್ಡೆ. ಆ, ಅಂದುಲ ಜುವ ಗೆಡ್ಡೆ. ಐತ ನೀರು ಬರ್ರೆ ಮರಳು. ನೀರು ಪರಿಯರ ತವು ಅಂಚ ಧೂಳು ರಾಂಡೆ ಎಡ್ಡೆ. ಒಂದು ಒಂದು ಎಂಜಿನ ಬಣ್ಣ ಎಂಜಿನ. ಎಂಜಿನ? ಒಂದು ಪುನರ್ ಪುಳಿತ ಲೆಕ್ಕನೆ ಪುನ್ಕೆದ ಪುಳಿತ ಬಣ್ಣ. ಹಾ. ಪುನ್ಕೆದ ಪುಳಿತ ನೀರ್ಡ್ ಇಂಚ ಉಂಕೆದ ಅಡರ್ ಗೊತ್ತುಂಡು. ಪುನ್ಕೆದ ಪುಳಿತ ಈರೆಗ್ ನೀರು. ಒಂಜಿ ಇಂದೆ ಈರೆಗ್ ಅವು ತಲೆ ಬುದ್ಧಿ ಅಂದ್ರೆ ಕುಲ್ಲೇರ ಹಾಕಿ ಪಣುಂತ. ಹಾ, ಇಂದೆ ಒಂಜಿ ದೆತ್ತೊಂಡ ಒಂಜಿ ಒಂಜಿ ಧರ್ಮವು. ತಲೆ ಬುದ್ಧಿದೆ ಕುಳ್ಳು. ಎರುವೆ ನೀನು ನೆಂಚಿನಣ್ಣಿ. ಅತ್ತು ತಲೆ ಬುದ್ಧಿದೆ ಕುಳ್ಳು. ಇಂದೆ ಒಂಜಕ್ಕೆ ಒಂಜಿ ಧರ್ಮವು. ಆ ಒಂಜಿ ಬೇರೆ. ಒಂಜಿ ಉಚ್ಚುದ ಒಂದಕ್ಕೆ ಒಂದು ಉಚ್ಚುದ. ಉಚ್ಚುದ. ಉಚಿತ ಅತ್ಯ ಉಚಿತ. ಉಚಿತ. ಒಂಜಿ ಒಂಜೆ ಕಾಜಿನದು. ಹಾ. ಕಾಜಿರುದು ಅವು ಉಚಿತ. ಉಚಿತ ಅತ್ಯ. ಉಚಿತ. ಉಚಿತ. ಆ. ಹಾ, ಬೊಕ್ಕ ಇರೆಗ್ ಒಂದು ಈರೆಗ್ ಇರೆಗ್ ಚಳಿಕ್ ಪಾಡು. ಒಂದು ಈರೆಗ್. ಏ! ಪೂರ ಕೊರ್ಪುನೇನೆ ಚಳಿಕ್ ಪಾಡಿಯೋ ನೀರೆ ಬೋಡ. ಹಾ. ಟೋಪಿ. ಅವ್ವ ಆತಮಲ್ಲ. ಇಂದೆ ಟೋಬಿ. ಟೋಪಿ ಅತ್ಯ ಟೋಪಿ. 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 ನೋಡಿ ಬಣ್ಣ ಟೋಪಿ. ಮಂಡ್ಯಗ್ ಮಂಡ್ಯಗ್. ಇನ್ನೊಮ್ಮೆ ಪಂಡ ಮಲ್ಲ ಮಂಡ್ಯ ದಾಖಲೆಗೆ ಮಾತ್ರ, ಮಲ್ಲ ಮಂಡ್ಯ ದಾಖಲೆ ಬೋಡು ನಾಡ ಒಂದುಂಡು ಕಾರ್ ವಿಚಾರ ಬೋಡ ಈ ಒಡೆಜ ಪುಲಾಯಿ ಪಾಪನ. ಆಯ್ತು ಉಚ್ಚಿನ. ನೀ ಹಾ. ಕಾರ್ వచ్చು ನಾವು. ಆತ. ಇಲ್ಲಾಡು ಈರ್ನ ನೆಟ್ ಎತ್ತು ನೆಟ್ ಎತ್ತು ನೆಟ್. ನೆತ್ತೆ. ಅತ್ತು ಮಾರ್ರೆ ಐನು ಪಿದೇ ಬುದು ಕುಡ್ತದ ಬೆಲೆ ಮುಕ್ಲಿ ಸೊಯ್. ಇದೇ ಪಂಡ ಅವು ತೊಜಿಪಾನಾಗ ಜಾಗತಿನ ಕುಡ್ತ. ಗಿರಾಕಿಲಾಗ ತೊಜಿಪಾನ ಕುಡ್ಪೋಡು. ಇಂದೆ ನೆಟ್ ಕಾರು ಕಾರುಂಡತಿ ಈರು ಹೊರ ಹೊರ ಪಾಡಿಯಾರ್ನ. ಇಂಚ ಇಂಚ వచ్చాರೆ. ಇಂಚ వచ్చು ಏ ಈ వచ్చాರಿಜ್ಜ. ತೋಚಿದಾಂಡತೆ. ಈ వచ్చాರಿಜ್ಜ ಅವ ಒಂದು ನೆಟ್ ಜಪ್ಪು ನೆಂಚೋದು. ಆ? ಜಪ್ಪುನ. ಲಕ್ಕೆ ಕಾಲೆ ಕಾಲೆ ಬೋನಿಗೆ ಮಾಟ ಮಾಡ್ತೀವಿ ಮಾರ್ಲಿ. ಸುರುತ್ತ ಮಾರೆ ಒಂದು ಸುರುಕ್ಕೆ ಜೆತ್ತಂಡ ಬಯ್ಯ ಮುಟ್ಲ ಜೆತ್ತೋ ಒಂದೇ ಪುಡ ಪಿಂಡ ಅಂದು ಮಾತ್ರ. ಈ ಎನ್ನೊಟ್ಟಿಗೆ ಬಣ್ಣಗ ಈ ಪಾತೆ ರುಚಿ ಮಾರೆ, ಈ ಅಧಿಕ ಪ್ರಸಂಗಿ ಪಾತೆ ಈ ಬಾಯಿ ಬರಣ್ಣ ಮಲ್ಪು ಒಕ್ಕಡಿ ಪಾತೆರ ಬಳಿ ಮಾರತ್ತು ಮಾರಲ್ಲಿ ಬುರ. ಏನು ಬಾಯಿ ಬರನೆ ಮಲ್ಪಂಡೆ ಎಂಡೆ ಬೊರ್ಚು ಬಾಯಿ ಬರೋದು ಇತ್ತೆ ಬಾಯಿ ಬರೋಚು ಬಲಿ ಮಲ್ಪ ಮನ್ಕು. ಆನತಿ ಅಂಚ ಎಂಕಲು ನನ್ನೊಂಜಿ ತಲೆಂಬು ರಡ್ಡು 650 ಒಂಜಿ ಉಚಿತ. ಅಂದು ಈರ್ನ ಅತ್ತ ಅವು ಇಪ್ಪಡು ಈ ಪೋದು ಬನ್ನಗ ದಾಲ ಆಯ್ತು. ಈ ಸಾಲ ಇಲ್ಲ. ಆತ ಅಂಚ ಕೊರಿಯರ್ ಅಪ್ಪ. ಸಾಲ ಇಲ್ಲ. ಗ್ರಾಹಕರು ದೇವರು, ದೇವರಿಗೆ ಸಾಲ ಕೊಡುವಷ್ಟು ದೊಡ್ಡ ನರಮಣಿ ಈ ಮಂಗ ಮುಸುಂಟಲ್ಲ. ಮಂಗ ಮುಸುಂಟು ದೊಡ್ಡ ಮುಸುಂಟು. ದೇವರು, ಗ್ರಾಹಕರು ದೇವರು, ದೇವರಿಗೆ ಸಾಲ ಕೊಡುದಿಲ್ಲ. ಕೊಡುದಿಲ್ಲ. ಕೊಡುವಷ್ಟು ದೊಡ್ಡ ನರಮಣಿ ನಾನು ಮಂಗ ಮುಸುಂಟಲ್ಲ. ಮಂಗ ಮುಸುಂಟು ನಿನ್ನ ಒಳ್ಳೆ ಮುಸುಂಟಲ್ಲ ಅವೇ. ಆಡತಾ ಬೋಡ ತಲೆಂಬು ಬೋಡ ಬೋಡ ನನ್ನ ಮಾತ್ರ ಬೊರ್ಚಿನ ಕೊರ್ಲಿ ಕೊರ್ಲಿ ಬುಕ್ಕ ಕಾರ್ದಾಡಿಕೆ ಬೊರ್ಚು ಬೊರ್ಚು ಅನ್ಪಾರು ಅಂದು ಇಪ್ಪಡು ತೂಕ. ಅಂಚಾಪಜಿ ಅಂಚಾಪಜಿ ಯಾವ ಎಂಕಲ್ ನಂಬಿಕೆ ಇರೇಗಿ ಅವು ದಯ ಬನ್ನಿ. ಇತ್ತೆ ಒಂಜಿದೆ ತೊಂಡ ಒಂಜಿ ಉಚಿತ ಅಂದ, ಇತ್ತೆ ಆರ್ದೆ ತೊಂಡ ಪಿರ ಕೊರಿಯರು ಉಚಿತದ ಇರೇಗ್ ಪಿರ ಇಚ್ಚು ಉಚಿತದ ಉಚಿತದ ಉಚಿತ ಅರ್ಧ ತೊಂದರೆ ಅಂಚಾಪಜಿ ಅಂಚಾಪಜಿ ಬಂದ ಕೊಲೆ ಒಂಜಿನ ಕೊರಲಿ ಇಪ್ಪದೇ ಬಣ್ಣ ಪೋಪುನ ಈರು ಕಾರ್ದಡಿಕೆ ಬಾರ್ದು. ಉದ್ದಿ ಸ್ವಾಮಿ, ಆ ಉದ್ದಿ ಬಣ್ಣ ಪೋ ಈ ನಿಕ್ಲು ಮಾತ ಉಪಯೋಗ ಮಲ್ತ ತೂದೆ ತೊಣ್ಣ ಅಂದು. ಇತ್ತೆ ಇರು ಮದಿಮೆ ಆರೆಲ್ಲ ಪೊಣ್ಣು ತುಯರೆ ಪೋಪಾರು ಅವು ಎಲ್ಲಂಜಿ. ಅತ್ತು ಅತ್ತ ಮದಿಮೆದ ಒಂಜಿ ವಿಷಯ ವಿಷಯ ಪಾತೆರ್ಲು ಅಪಕ ಮಾತ ಎಂಕುಲ ಸುರುಟು ಮಾತ ವಾಯ್ ಬುಕ್ಕನೆ ಮದಿಮೆ ಅಪ್ಪನ್ ಬನ್ಪೇರ ಪನ್ಪೆರ? ಸಮ್ಮಣ ಮಾತ ಆಯ್ ಬುಕ್ಕನೆ ಆಪುಡ? ಆಪುಡೆ? ಮದಿಮೆ ಆಯ್ ಬುಕ್ಕ ಸಮ್ಮಣ. ಯಾತಿ ಹಿಂದೆಟ್ಟು ಈ ಇಂಚೆನೆ ಪಾತೆರನ್ನ ನಮಕ್ ಸಮ್ಮನ ಬೇಗ. ಅತ್ ಮದಿಮೆ ಆಯ್ ಬುಕ್ಕ ಸಮ್ಮಣ. ಮದಿಮೆ ಆಯ್ ಬೊಕ್ಕದ ವಿಷಯ ಬಂದ ಸಮ್ಮನ. ಸಮ್ಮಣ ಆದ್ ಯಾಂ ಪಾತೆರತ್ತ ಬುಕ್ಕ ಇದೆಟ್ಟು ಪಾತೆರ್ನೆ. ದನಿಯರು ಮಾರೆ. ದನಿ ದನಿ ಇಲಿ ದನಿ ಇಲಿ. ಎಂಕ್ ಮರ್ಯಾದೆ ಉಂಡ ಉಂಡು ಉಂಡು ದನಿ ಇದ್ದಿನ ನಮ್ಮ ಮಣಿಪಂದಲ್ಲಿ ದನಿ ಜೋರ ಪೇರು. ಅವು ಗೊತ್ತುಲ್ಲ ತಾನೆ. ಸಮಾಧಾನ. ಐಕ್ ಆರು ಬಣ್ಣಗನೆ ಅಲ್ಪ ಪಾತ್ರ ಶುರು ಮಾಡ್ಬಿಡು ಜೋರು ಜೋರು. ಮಂಡ್ಯ ಸಮಾಜ ನಾವು. ಅಂಚ ಇತ್ತೆ ಕಂಬಳಿ ಬೇಡ ಕಂಬಳಿ ಲ್ಯಾಕ್ ಆಪುಂಡು ಇರೆಗ ಆಟೋ ಪೂರ ಪೋಣಾಗ ಲ್ಯಾಕ್ ಆಪುಂಡು. ನನ್ನ ಲ್ಯಾಕ್ ಆಪುಂಡು ಅತ್ಯ ಲ್ಯಾಕ್ ಆಪುಂಡು ಲ್ಯಾಕ್ ఆయన ಪುದೆ ನೀರು ಜೆಪ್ಪುಂಡು ಒಂಜಿ ಒಂಜಿ ಯಾನ್ ಎಂತು ನಾಚಿಗೆಟ್ಟನೆ ಉಲ್ಲೆ ನಾಚಿಗೆಟ್ಟೆ ಚೆಪ್ಪುಂಡ. ನಾಚಿಗೆಟ್ನರ್ನತ್ ಬೊಕ ನಿಕ್ಕಲ ಅಭ್ಯಾಸ ಆತನ ಒಬ್ರ. ಇಂದೈತೆ ದನಿಕ್ಲೆ ಚಿಟ್ಟಾಟಿ ಮತ್ತೆ ಓ ಸಿಟ್ಟಾಟಿ ಆಟನತ್ ಅವು ಬರ್ಪಣ ಅಂಚೆನೆ ಹೌದಾಯ್ ನಿಕಲೆಗ ಆಜಿಟ್ನಾಗ ಅರ್ಧದ ಆಜಿಟ್ನಾಗ ತಿರ್ತ ಊರ ಅಲ್ಲಿ ಕಟ್ಟ್ಯಾರ. ಹಾ ಐಕ್ ಇಂಚ ಸರಿಗೆ ಕಟ್ಟ್ಯಾರ ಅವಿ ಬೋಡ ಬೊರ್ಚಾತ ಬೊರ್ಚಿನಾಂಡ ಪಕ್ಕಡೆ ನಡ ಬಿಚ್ಚ ಉಂಟಾಯ್ ಮಾರ್ರೆ ಕುಡ ಮರ್ತಿ ಇತ್ತೆ ರಾಜನ ಕಾಕ ಜರ್ತ ನೀರೆತ್ತ ಬಿಚ್ಚ ದೊಡ್ಡೆ ಓ ದೇವರೇ. ಅಂಚನ ಕುಡ್ಪು ಇಂಚ. ರಾಮ ರಾಮ ಯಾರ ಯಾವ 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 ಪೊಕ್ಕಡಿ ಅಕಲೆ ಕಾಂಡ ಕಾಂಡ ದೂಲ್ ತಿನ್ಪೌ ಅಂದು ಆಂಡತಿ ಇರೇ ಬೊರ್ಚಾ ಪಂಡ ಬೊರ್ಚಿ ಬೊರ್ಚಿ ಇರಡ ಪಾತೆರ್ದು ಒಂಚಿ ಒಂಚಿ ಒಚ್ಚಿನಂಚಿ. ಪೋಪುನೆ. ಅಲೆ ಅಲ್ಪ ಒಂಜಿ ಮಲ್ಲ ಇಲ್ಲು ತೋಜುಂಡತಿ. ಇಲ್ಲಿ ಏರ್ಲ ಇತ್ತೇರ್ನ ಪೋಪುನೆ. ಏರ್ ಉಳ್ಳೇರ್ ಅಲ್ಪ ಏರ್ಲ ದಾಯಪಂಡ ಅಲ್ಪ ಪೂರ ಮಲ್ಲ ಮಲ್ಲ ಗಾಡಿ ಪೂರ ಉಂತುದುಂಡು. ಆ ಇಲ್ಲದಕ್ಕಲ್ ಒಂಚೂರು ಪಣ ಉಂಡು ತೋಜುಂಡು. ಅಂಚದ ಅಡೆ ಪೋಪ ಅಡೆ ಪೋದು ಅವಳು ಬೇರ ಆಂಡ ಬೊಕ್ಕ ತಿಕ್ಕಗ ಇನ್ನು ತುಂಬುದೊಂಜಿ ಲೆಕ್ಕ ಆಪಿನ. ಬೇರೆ ಬಿ ಅವು ತಿಮ್ ತುಂಬಾರ ಅವು ತೂವರ ಮಾತ್ರ ಮಲ್ಲ ಅವು ದಿನ್ನೆಂಚಿ. ಅದ ಹಾಗಾತೆ ಬೇಲೆ ಈ ಮೇಡ್ದ ಆ ಮೇಯ್ಕ ಮಾಡಿ ಪುನಃ ಆ ಮೇಡ್ದು ಈ ಮೇಯ್ಕ ಮಾಡಿ ಆತೆ ಆ ಬಯ್ಯ ಮುಟ್ಟ ಬುಂಡ ಆತೆ ಮಲ್ತೊಂದಿ ಪುನಃ ಅಂದಪ್ಪ. ತುಂಬಾನ್ಯಾ ಕತ್ಲೆ ನೆಕ್ಕಲೇನು ಪುರ ರಾಜಸ್ಥಾನದ ಕೊನತ್ತದ ಮೂಲು ಅಂದಪ್ಪ. ಅಪ್ಪಗ ಅಂದೆ ಈಡೋಳಿ ಅವ ಬರ್ಪೇಣ ಅವೇ. ಪೊದಿಕೆ ಗಲ್ಟು ತುಂಬೊಂದು ತರಟು ಮಡಿಕೆ ಮಾದಿರಿ ಪತ್ತೊಂದು ಕೈಟು. ಪೊದಿಕೆ ಗಲ್ಟು ತುಂಬೊಂದು ತರಟು ಮಡಿಕೆ ಮಾದಿರಿ ಪತ್ತೊಂದು ಕೈಟು ಕಾದೀದು ಗುಲಾಲಿತ್ತು ತಿರುಗುನ ವಾರದ ಸಂತಿಗೆ ಊರದ ಜಾತ್ರೆಗೆ ಬೇರೋದ ಕಜ್ಜಗೆ ವಾರೋದ ಸಂತಿಗೆ ಊರದ ಬೇರೋದ ಕಜ್ಜಗೆ ದಿಮ್ಮಿ ತಕ್ಕ ತಕ್ಕ ದಿನ. ಮಾಧವಿನಿ ನಿಜ ಪುದರ್ ಮೇಲ ಮೆರಿವಿಗೆ ಪದವು ಪಟ್ಟುದ ಮಾಧವಿನೇ ನಿಜ ಪುದರ್ಡೊರು ಮೇಲ ಮೆರಿಗೆ ಸಿರಿಮಲ್ಲಾದಿಗೆದ ಆಗರುವದಿದೆ ಪಿದೆಗೆ ಮಕ್ಕದವರುಟ್ಟಿನಿಗೆ ಮಾಧವಿಗೆ ಆ ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಏರ್ ಗೊತ್ತಾಂಡೆ ಯಾನೆ? ಏರು? ಪದವು ದೂರದ ಮಾಧವಿ. ಆ ತುಯರೆ ಪೋಣುಂದಾಂಡ ಎಂಕ್ ಒಯ್ಕ್ಲ ಕಮ್ಮಿಜ್ಜಿ. ಅತ. ಎನ್ನ ಅಮ್ಮೇರು ಬೋಡೈನಾತ್ ಮಲ್ತೇರ್, ಮಲ್ತು ದೀತೇರ್. ಐತಿ ಅಣಿತೆ ಮೇರೆ ಒಂದುಲ್ಲೆ. ಆತಿ. ಶ್ರೀಮಂತಿಗೆ ಪಂಡದಾದೆ ಒಂಜಿ ಪಣವು ಪದ್ದೆ ಇತ್ತನೆ ಅವ್ರಿ ಶ್ರೀಮಂತೆ ಅಂಡ. ಒಂಜಿ ಮೈಟು ಹೃದಯ ಶ್ರೀಮಂತಿಗೆ ಇತ್ತನೆ ಎಲ್ಲ ಶ್ರೀಮಂತೆಂದೇ ಅರ್ಥ. ಅಂದ ಅಂದ ಅಂದ. They ಯಥಾ ಜನಟು ಬೊಡೈನಾಥ್ ಉಪ್ಪುಂಡು ಅಂಡ ಕುಡೋರಿಯಾಗು ಕೊರ್ಪುನಂಚಿನ ಮನಸ್ಸು ಉಪ್ಪುಜಿ. ದಯಗೆ ದಾಯೆ? ಆಯ್ ಫೋನಾಗ ಕೊಣಪೆನೆ ಐನು. ಕೊಣಪೆನ? ಆ ಅಪಗ ನಮ್ಮಡ ಏತು ಉಂಡ ಐನು ಊರು ದಕ್ಕಲೆಗ್ ಪ್ರದರ್ಶನ ಮಲ್ಪುಂಡು. ಅಂದಂದು. ನಾಲು ಜನ ನಂಗೆ ಗೌರವ ಕೊರಡುಂದಾಂಡ ಕೆಲವು ಕಕ್ಲು ದಾದ ಮಲ್ಪೇರು. ದಾನೆ? ತಮ್ಮಡ ಇತ್ತುಂಡಲ್ಲ ಇಜ್ಜಂದ ನಕ್ಕಲೆಕ್ಕ ನಟ್ಟು ನಕ್ಕಲೆಕ್ಕ ಮಾರ್ಕೊಡು ವರ್ತನೆ ಮಲ್ಪೇರು. ಎನ್ನಡದಾಲ ಇಜ್ಜ ಅಂದ್ ಎಲ್ಲಂಜಿ ಸೈನಾಗ ಆಯ ಮಾತ್ರ ಪೋಪಿನ ಎತ್ತಂದ್ರೆ ಆಡ ಇತ್ತನ ಪಣೋ ಪದ್ದೈನ ಕೊಣೆರಾಪುಜಿ. ಅಂದಪ್ಪ. ನಮ್ಮಡ ದಾದಾನ್ಲ ಉಂಡುಂದಾಂಡ ನಾಲು ಜನಕ್ಕೆ ತೆರಿಪಾಂದಾಂಡ ನಂಗೆ ಅವಳು ತಿಕ್ಕು ನನ್ನ ಗೌರವೇ ಜಾಸ್ತಿ. ನಾಲ್ ಜನಕ್ಕೆ ಪಟ್ಟೋಡು. ಪಟ್ಟೋಡು ಇಜ್ಜಿನ ಥೋಜಾವಡು ಪ್ರದರ್ಶನ ಮಲ್ಪೋಡು ಒಂದು ಮಾಧವೆ ಎಂದು ಬಂಡಿ ಎನ್ನ ಉದಾರು. ಮಾಧವಿ. ಆ ಊರ್ದಕ್ಕಲ್ ಮಾತ ಪಣ್ಪೀರ ಎಡ ಬೋಡೈನಾತಿ ಉಂಡು ಮಾರೆ ಅಂದು. ಈ ಬಾರ್ಗ್ ಮಕ್ಕು ಬತ್ತು ನಂದಾಣಂತೆ ಉಬ್ಬುಂಡಿಗೆ. ಅಂದ ಅಂದ. ಎಂಚ ಗೊತ್ತಾಂಡ? ಅಂದು. ಅಂಚನೆ ನಮ್ಮಡ ಉಂಡಿಯ ಬೋಡೈನಾತ್. ಅಂದ ಅಂದ. ಏರು ಬಣ್ಣ ಇಜ್ಜಿಂದು. ಆತು. ಆಂಡ ಕೊರ್ಪಿನಲ ಮನಸ್ಸು ಉಂಡೆಂಡ ಅವೇತ ಪಾಪದಕ್ಲೆಗ್ ಮತ್ತ ದಾನ ಮಲ್ತಿನೇ ಯಾನ್. ಎನ್ನ ಅಮ್ಮೇರು ಧೀರಾಜೇರು ಒಂದು ಬಂಡದು ಈರ್ ತೆಜಿಪುಂದಾಗಿ. ಆವಡ. ಆವಡತ್ ಅಂದ. ಆತ. ನನ್ನೆನ್ ಚಾಪಿನಿ ದುಂಬೆ ಆತಿನ ಅಮ್ಮೇರೇನು ಧೀರಾಜೆ ಎಂದು ಬಂಡದಾದೆ. ಧೀ ಪಂಡ ತಾಕತ್ತಂದಿಗೆ ತಾಕತ್ತು ಇತ್ತಿನಂಚಿನಂಚಿನ ನಮ್ಮೇರು ಅರ್ನ ಬಲುವಲಿ ಅದು ಬತ್ತಿನಂಚಿನ ಆ ಶ್ರೀಮಂತಿಗೇನು ಐನು ಮಾತ ಎನ್ನ ಬದುಕಡಿಯಾನ ಅಳವಡಿಸ ಒಂದು ಬತ್ತಿನಿ. ಉಳ್ದಕಲ್ ನಾಲು ಜನ ಬಾರಿ ಎಡ್ಡೆ ಅಂತಿನಾರು ಅರು ಶ್ರೀಮಂತೇರಲ್ಲ ಅರ್ನ ಅಹಂಕಾರ ಇಜ್ಜಿಂದು ಪನ್ಪೇರು ಎಡ್ಡೆ ಪುದರ್ಡೆ ಬೇರೆ ಒಂದುಲ್ಲ ಬೇರೆ ಅಂಚ ಏರಿಯವು. ಗಾಡಿ ಒಲ್ದಿ ಅಂದಾಜಾಪುಜಿ ಮೂಜಿ ಗಾಡಿ ಇಲ್ಲ ಒಂಜೇ ದಿಕ್ಕಡ್ ದೀತೇನೆ ಓಲ್ ದೀಪುಳೆ ಮೂಜಿ ಗಾಡಿ ದಾಯ ಯಾಣದಿತ್ತೊಂದು ದಾಯ ಅತ. ಒಂಜಿ ಪೋಯರೆ ಕುಡೊಂಜಿ ಪಿರ ಬರಿಯರೆ ಒಂಜೆಟೆ ಪೋಪಿನ ಪೋಯಿನೆಲ್ಲ ಅವಳು ಬಿಡ್ದು ಬರ್ಪುಂಡು. ಒಂಜಿ ವೇಳೆ ನಡು ಸಾದಿ ಹಾಲಾಡ್ದಾನ ಅವಲೆ ಬಿಡ್ದು ಮೂಜಿನದ ಗಾಡಿ ನಡೆ ಬರ್ಪವನು. ನಮ್ಮ ಹಾಲಾಯಿನ ಗಾಡಿನ ಸರಿ ಮಲ್ತದು ಕೂಡ ಐಕ್ಯ ಬತ್ತಿನ ಓಲಾಲ ಚರಿತ್ರೆ ಉಂಡೆ. ಯಾನ್ ಬುಡ್ಪುನ ಗತಿ. 25 ವರ್ಷ ಬೇತೆ ಬೇತೆ ದಿಕ್ಕಡು ಬೆಂತೆ ಯಾನ್ ಇಂಚಿನೊಂಜಿ ದನಿಕ್ಲೆ ಎಂತು ಅತ. ಬೇರೆ ವಾ ಗಾಡಿಂತು ಈ ಗುಡ್ಲೆ ಅವು ಬೋಡುಂದ ಅಪ್ಪಡಿ. ಅಂದ ಅಂಡ ಎಂಕ ಅವು ಒಂಜಿ ದಾದಾನ ಎನ್ನ ಅಮ್ಮೇರೆ ಹಿಡ್ದು ಬತ್ತಿನ ಒಂಜಿ ಅಂದು ಎಂಕಲಿಗೆ ಆಶೀರ್ವಾದ ಅವು. ಈ ಪಾಪ ಧೀರಾಜ್. ಅಮ್ಮ ಪುಡ್ಚಿ. ಅಮ್ಮೇರು ಧೀರಾಜೇರಿ ಆರೆ ಸಂಪಾಜೆ ಪೂರ. ಸಂಪಾಜೆ ಬಾರಿ ಎಡ್ಡೆಂದಾರ. ಆ ಜನ ಕೇಣೆ ಈ ಅಂಜಿದೆ. ಸಂಪಾಜನೆ ಸುಮಾರು ಜನ ಉಳ್ಳೇರಿ ಬೆಟ್ಟು ಧೀರಾಜರೇ ಅಮ್ಮೇರ. ಧೀರಾಜರೇ ಎನ್ನ ಮಾಧವನ ಅಮ್ಮೇರು ಎನ್ನ ಅಮ್ಮೇರ ಅತ್ತಂದೋಡ. ಸುಳ್ಳೆ ಕಡಪನಾಗ ಜಾಗ್ರತೆ ಅಪ್ಪು. ಕಡಪುನಾಗ ಕುಮ್ರಡನೆ ಪೋಪುಂಡು ನೆಂಪು ಉಪ್ಪಾಡು. ಶುರು ಕುಂಬ್ರ ಕಡಪ ಅವತ್ತಿ ದಲಿಕ್ಲೆ ಓ. ಇದು ದಾತ ಕಥದ ತಂದೆ ಕೋಡೆ ಅಕ್ಲ ಒಂಜಿ ಎಂಚಿನ ದೇವಸ್ಥಾನದ ಬ್ರಹ್ಮಗಳ ಸುದಕ್ಲು ಬತ್ತಿತ್ತೇನೆ. ಅಂದ್. ಅವ್ ಮೂಜಿ ದಿಕ್ಕಡು ಪಲಕ ಮಾಡ್ರ ಅಂತವ್ರಿಗೆ ದಾಯ್ತು. ನಮ್ಮಡ ದುಡ್ಡು ಉಂಡು ಅಂದ್ರೆ ಕುಡೋರಿಯಾಗ ಗೊತ್ತಾವಡು. ಒಂಜಿ ಒಡೆ ಬಿಟ್ಟದ ಮರ್ಲಿ. ಎಂಜಿನ ಗೊತ್ತುಂಡ. ಪ್ರಚಾರ ಗುಂದಂಡ ಕೊರ್ಪೇನು. ನಂಗೆ ಪ್ರಚಾರ ಪ್ರಚಾರ ತಿಕ್ಕುಡು ನನ್ನ ಪಣವು ಕೊರ್ಪಿನೆಕ್ಕದಾನೆ. ಅವು ಅತ್ತೆ. ಏತಾ ಉರ್ದು ಶ್ರೀಮಂತರ ನಕ್ಲು ಉಳ್ಳೇರು ಪಾಪದಕ್ಕಲು ಕೇಂಡ ಮುಕ್ಕಾಲು ಕೊರೆಯರು. ಪ್ರಚಾರ ತಿಕ್ಕೊಂಡು ಒಯ್ತಾಲ ವಾಹಿನಿಡು ಬರ್ಪುಡು ದೆತ್ತು ದೆತ್ತು ಕೊರ್ಪಿನ ಪಾಪ ಪಾಪದಾಗಲು ಸಣ್ಣ ಅಲ್ಪ ಬೇಲೆ ತಗಲು ನೆರ್ಪೇರು ಗೊತ್ತುಂಡ ಎರಡ ಹೇಳುವರು ಏತು ದಿನ ಮುಳುಂತು ಅದು ದಯಮಂಡ ಬೇಲೆ ತಗಲಿಗೆ ಸಾರಿ ಕೊರ್ಲೆ ಬೇಲೆ ತಕ್ಲೆ ಕೊರ್ಪೆ ಮಾರೆ ಎನ್ನವು ಖಜಾನೆದ ಬೀಗದ ಕೈ ಓಲ್ದ ಹಾಕಿದು ಹೋತು ಯಾನಿತ್ತ ಖಜಾರಿತ ಖಜಾನೆ ಖಜಾನೆದ ಖಜಾರಿತ ಎನ್ನ ಅಮ್ಮೇರ್ ಲೆಕ್ಕನೇ ಮನ್ಪುಣು ಬಾಯಿಡ್ ಮಾತೇರ್ನು ಮಾರ್ರೆ ಕರಿಟೊಲ್ಲ ಮಾತೇರು ಅಂಚೆ ಅಂಚೆದಲ್ಲ ಇಜ್ಜಿ ಎಂಚಿನ ಗೊತ್ತುಂಟ ಇತ್ತೆ ನಮ್ಮ ಈ ಸರ್ತಿ ಜಾತ್ರೆದ ಒಂಜಿ ಕೇನೊಂದುಲ್ಲೇರು ಈರ್ನ ಲೆಕ್ಕೊಂದು ಕಾರ್ಯಕ್ರಮ ಕೊರೋಡುಗೆ ಅಂಚೆ ಏನಂಟ ಒಂಜಿ ಈ ಪಣು ಮಾರ್ರೆ ಅಂದ್ ಮಂತೇರು ದಾನಜಿ ಬರ್ಪುಣ ಒಯ್ತಾನ್ಲವು ಬರ್ಪುಡು ಪತ್ರಿಕೆಲೆಡು ಬರ್ಪುಣ ಮಲ್ಲ ತಿಮಾರಡು ಮಲ್ಲೆಡು ಮಾಡ್ಕ ಒಂಜಿ ನಲ್ಪತ್ತಾಜಿ ಏಳಿದ ಆಯ್ತು ಏತು ಮಲ್ಲೆಡು ಬತ್ತ ಆತು ಮಲ್ಲೆ ಅವಾಗ ದೇವಸ್ಥಾನದ ಜಾತ್ರೋತ್ಸವದ ಆ ರಥೋತ್ಸವ ನಮ್ಮಲೆ ಕೊಡಿ ಮಲ್ಲೇಡು ಪುದಾರ್ ಬೋಡು ನಂಗೆ ಪುದಾರ್ ಬೋಡು ಇದು ಲಿಂಗಪ್ಪಣ್ಣನ ಸಾವು ಗೊಂಜಿ ಒಣಸು ದೇವಸ್ಥೆ ಇರು ಮಲ್ಪುವರ್ನ ಪಲಕ್ಕ ದೇವಸ್ಥೆ ಎಲ್ಲ ಮಲ್ಪುವರಿಗೆ ಲಿಂಗಪ್ಪೆ ಸೈದು ಜೇನಯ್ಯ ಆಗ ಗೊತ್ತಾಪುಣ ಯಾನ್ ಕೊರ್ ನಾವು ಊರ್ದಾಗಲೇ ಗೊತ್ತಾಪ್ಯ ಪಲಕೊಡು ಬರ್ಪುಣ ಪಲಕೊಡು ಪಲಕೊಡು ಬರ್ಪುಣ ಇಡೀ ಸಾವುದ ಖರ್ಚು ಎನ್ನಲೆ ಕೊಡು ಉಬಾರ್ಡು ಮಲ್ಲೆಡು ಬಂಡು ಉಬಾರ್ಡು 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 ಮಲ್ಲೆಡು ಮಾಡ್ಕ ಪಿಂಡನ ಪಲಕೈ ಪಲಕ ಮಾಡುವಣ ಲಿಂಗಪ್ಪಣ್ಣನ ಸಾವಿಗೆ ಶುಭ ಕೋರುವ ಶುಭ ಕೋರುವ ಮಾಧವ ಮಾಧವ ಪ್ರಚಾರ ಧೀರಾಜನ ಮಗ ಧೀರಾಜನ ಮಗ ಗಾಡಿ ಯಾನು ಮಾಡ್ಪುಣು ಇತ್ತೆ ಲೋಕೋಡು ಧೀರಾಜೇ వంಡದು ಒರಿಯ ಪುಣೆ ಸುಂದರ ಎಂದು ಒರಿಯ ಒರಿಯ ಪುಣ ದಿನೇಶೆ వంಡದು ಒರಿಯ ಪುಣ ದಿನೇಶ್ ಎಂದು ರಡ್ಡು ಜನ ರಡ್ಡು ಜನ ರಡ್ಡು ಜನ ಇತ್ತೆ ಬೇಗೋಡು ತಿನ್ಪುಣೆ ಒರಿಯಾಗ ಜ್ವರ ಶುರುವಾದ ಖಾಲಿ ನೆಟ್ಟು ಬತ್ತಿನ ವಿಷಯ ತೂದು ಜ್ವರ ಶುರುವಾದ ಒಕ್ಕ ದಾಲ ಸಣ್ಣಿಲೆ ಏರೆಲ್ಲ ಕಿರುವೆತ್ತದೆ ಈ ದಾಯ ಬೊಕ್ಕ ಒಂದು ಫೋಡಿಸ್ ಪೂಣ್ ಮಾರೆ ಫೋಡಿಗೆ ಹೆಂಗೆ ಫೋಡಿಗಳು ಈ ಯಾರ್ದು ಜಾಸ್ತಿ ಈ ಫೋಡಿಸ್ ಒಂದು ದಾಯ ಎಂದು ಗೊತ್ತಾಯ್ತು ಮರ್ಲ ನಿಜ ನಮ್ಮ ವಿಷಯ ವರ್ಕ ಅಪ್ಪಗ ಇತ್ತೆ ಲಿಂಗಪ್ಪನ ಸಾವು ಒಂಜಿ ಶುಭ ಕೋರುವ ಶುಭ ಕೋರುವ ಮಧ್ಯಾಹ್ನ ಒಣಸದ ಒಂಜಿ ಈರು ಕೊರಿಯ ಉಬಾರ್ಡ್ ತಿರ್ಗುನಲ್ಪ ಮೂಜಿ ಮಾರ್ಗದಲ್ಪನೆ ಮಲ್ಲೆಟ್ ಈರ್ನ ಮಾಡುವೆ ಎನ್ನ ಒಳಕ ಇಂಚ ಇಂಚ ಕೈ ಕೈದೇರ್ ಇಂಚ ಬೋಡ್ ಇಂಚ ಒಪ್ಪಡಿ ಎನ್ನ ದತ್ತ ಕೈ ಅತ್ತ ಒಣಸು ಒಣಸು ಮಲ್ಪುನು ಬಳತ್ತ ಕೈ ಶುಭ ಕೋರುವ ಶುಭ ಕೋರುವ ಇಂಚ ಪಾಡ್ ಇಂಚ ಪಾಡ್ಪಾಲ ಬೊಕ್ಕ ಮುಲ್ಪ ಅಂಗವಿಕಲರನ್ನ ಸಂಘವು ಅಲ್ಪ ಒಂಜಿ ವಾರ್ಷಿಕೋತ್ಸವ ಕೊರು ಅಲ್ಪ ಈರೇನ್ ಬೊಕ್ಕ ಉಚಿತ ಸದಸ್ಯ ಅದು ಸೇರ್ಸವನು ಎನ್ನ ಅಂಗದಲ ಹಾಲಾತನ ಮಾರೆ ಬೊಕ್ಕ ಅಂಚತ್ ಮಹಾಪೋಷಕ ಅಂಗವಿಕಲರು ಅಕ್ಕಲೆಗೆ ನಮ್ಮ ಪ್ರೋತ್ಸಾಹ ಫಲ ಮಲ್ಪೋಡು ಲೆಪ್ಪುರಿ ಜನ ಬರ್ತದೆ ಪೊದಿಕೆ ಕಲ್ಟು ತುಂಬಲ್ದು ತರಟು ಮಡಿಕೆ ಮಂದಿರಿ ಬತ್ತೋದು ಕೈಟು ಪೊದಿಕೆ ಕಲ್ಟು ತುಂಬಲ್ದು ತರಟು ಮಡಿಕೆ ಮಂದಿರಿ ಬತ್ತೋದು ಕೈಟು ತಾದಿ ದುಡ್ಡು ಗುಲಾಲಿತ್ತು ತಿರುಗುನ ಆನಂಜಿ ತಿಕ್ಕೊಂದೆ ಮಾರೆ ವಾರೋದ ಸಂತಿಗೆ ಊರುದ ಜಾತ್ರೆಗೆ ಬೇರೋದ ಕಜ್ಜುಗು ದಿಮ್ಮಿ ತಕ್ಕ ತಕ್ಕ ಜನ ವಾರೋದ ಸಂತಿಗೆ ಊರುದ ಜಾತ್ರೆಗೆ ಬೇರೋದ ಕಜ್ಜುಗು ದಿಮ್ಮಿ ತಕ್ಕ ತಕ್ಕ ದಿನ ದಿಮ್ಮಿ ತಕ್ಕ ತಕ್ಕ ದಿನ ದಿಮ್ಮಿ ತಕ್ಕ ತಕ್ಕ ದಿನ ವಾದ ಯೋಗು ನಿನ್ನ ಒಂದು ಕುಸಿಟ್ ನೀ ಸಾವು ಅಖಲ ಪದ್ಯ ಓದೆ ಮಾರೆ ಕಾರಿಗೆ ಮಾಡಿದ್ದು ಹಾಯ್ ಅವಳು ತಿಕ್ಕೊಂಡಿದ್ದೆ ಪಾಪ ಪೋಯ್ನೇಟ್ ಅವರ ತಿಕ್ಕೊಂಡು ಒಂಜೇ ಬುದ್ಧಿ ಮಾರೆ ಅಯ್ಯ ಒಂದು ಏರು ಗೊತ್ತಾಯ್ಜಿ ಮಿ ಬಲ್ಪು ಅಂತಂದು ಬಯ್ಯ ಧೀರಜ್ ಬೈಕ ಬಯ್ಯಕ ಘರ್ ಕಿಧರ್ ಹೈ ಅಯ್ಯೋ ದೇವರೇ ದಾದಾಗೆ ಓ ಸಂಪಾದಕ ಸುಳ್ಯ ದಾಟದ ಸಂಪಾದಕ ಧೀರಜ್ ಭಯ್ಯ नहीं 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 माधव भैया का बापू ಅಮ್ಮಿ ಮಾಧವ ಬಾಪು ಇಚ್ಚಿರ ओ माधव भैया को धनी मेरा धनी है ಓ ತೇರಾ ದನಿ ನಾದುವಾ ನಾದುವ ಅಂತ ಮಾಧವ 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 ಈ ನಮ್ಮನೆ ದೆನ್ನು ತುಂಬ ನಾಲ್ಕು ದಿನ ಬಾಯಡ ನಾದುವ ನಿಕಲ್ ಸೀದ ಬತ್ತಿನೇ ನಾವು ಉಲ್ಲಾಯಿ ಅವಳು ತಡಮ್ಮೆದಲ್ಪ ಒಂಜಿ ಫಲಕ ಫಾಡ್ದಿಜ್ಜ ನಾಯಿಗಲಿವೆ ಎಚ್ಚರಿಕೆ ಐಕ್ಯ ಬತ್ತನಾಗತ್ತ ನಾಯಿ ಗುಣ. ಎಂಕಲು ತಡಮೆದಡೆ ಬಣ್ಣಗ ಉಲಾಯಿಡ್ ಪಾತೆರ್ನ ಕೇಂಡ್. ಕಡಮೆ ತಡೆ ಬಣ್ಣಗ ಉಲಾಯಿಡ್ ಕೊರೆಪ್ಪುನೆ ಕೇಂಡ್. ಕೇಂಡ್ ಕೇಂಡ್ ಸಾಧಾರಣ. ದೂರೋಡು ಉಂಡು ಗೊತ್ತಾ, ನೈಕ್ ಸೀದ ಬತ್ತ. ಬೊಕ್ಕ ಸೀದ ಬತ್ತ. ಎಂಚಿನೆ ಏರು ನಮ್ಮ ನಾಯಿಂದ ಬಂತೀನಿ ಅಂದ ಮಕ್ಕಳು. ಬೊಕ್ಕ ಈರೆಗಲ ದಾಯಿ ಬೋಡು ನಾಯಿಗಲಿವೆ ಎಚ್ಚರಿಕೆ ಅಂತ ಪಾಡ್ದಿನ ಓದಿಯರಿಗೆ ನಾಯಿ ನಿಂತು ಕುರೆಪ್ಪು ನಾಮೇಟಿ ಕೇಂಡೆ. ಓಲ್ಲ ಅಂದ. ಅವು ಗೂಡು ಗೊತ್ತಾಂಡ. ಅಂದಪ್ಪ. ಐಕ್ ಉಲಾಯಿ ಬರ್ತದೆ. ಅಂದ ನಮ್ಮ ನಾಯಿ ಉಂಡೆ ಖಾಲಿ ಫಲಕ ಪಾಡ್ದನಿ ನಾಯಿಗಲಿವೆ ಎಚ್ಚರಿಕೆ ಅಂದು. ಓಲಲ್ಲ ತಡಮೆದಲ್ಪ ಫಲಕ ಪಾಡ್ನ ಇಲ್ಲದ ಉಲಾಯಿ ನಾಯಿಲೆ ನೀ ತೂತಾನ ನೀ ಮುಟ್ಟ ದಾಯಗವು ದಾಯ ಅಕಲೆ ಗೊತ್ತಾವುಡು. ಉಲ್ಲೇರು ಅಕ್ಲೆ ಅಕ್ಲೆ ಕಾಣುತ್ತದೆ. ಸ್ವಸಹಾಯ. ಮೂಲು ಎಂಕಲ ಇಲ್ಲಲು ಬೋಡೈನಾತ್ ಆಸನದ ವ್ಯವಸ್ಥೆ ಉಂಡು. ಆಸನ ಉಂಡಾ? ವಾ? ಆಸನ ಉಂಡು. ಸಕಲೇಶ್ಪುರಕ್ಕೋ ಬಾತ್ ಬೇ. ಓ ಬಾದ್ಮಿ ನೀಯೇ ಆಸನ. ಆಹಾ, ಆಸನತ್ ಅಲ್ಲ, ಮೆದ್ದಿನುಂಟು ಪುಷ್ಪನ ಬೋಡ. ಹನುಮಂತನ ಬೀಲಡ ಗುಲ್ಲಿಗೆ ಗುಲ್ಲುದಿ. ಏ, ಬಾಲವನ್ನು ಸುರುಟಿಕ್ಕಿ ಕಾಲಭೈರವನಂತೆ. ಅದು ನಾನು ನಮ್ಮನೆ ಆತುಂಡು. ಏ ಅಕಲು ಸ್ವಸಹಾಯ ಪದ್ಧತಿ ಇಟ್ಟು. ಅಲ್ಪ ಅಲ್ಪನೆ. ಅಂದ ನಿಖಲು ಸ್ವಸಹಾಯ ಗುಂಪು ದಾಕಲ. ಸ್ವಸಹಾಯ ನೈ. ನಿಗಲ್ ದಾದಮ್ಮ. ಕಂಬಳಿಗೂ कंबुली का, कंबुली का व्यापार करते हैं हम। हाँ, कंबुली गुरीने राजस्थान मत ना। उधर से इधर आया है, राजस्थान से आया। The ಓ ಮರ್ಲ. ಕಂಬಳಿ ಲಿಕ್ಕಿ ನಿಖಲು ಆಯ. ಪಾತೆರುಂಡ ತುಳುನಾಡ್ದ ಒಂಜಿ ಅದ್ಭುತವಾಯಿನ ಭಾಷೆ ತುಳು ಉಂಡು. ಐಟು ಪಾತೆರುಂಡ ಪಾತೆ ನಿಖಲು ಬೇತೆ ಭಾಷೆಡ್ ಪಾತೆರು ಅಂದ ಅಂಚಿನಕಲೇ ಉಳ್ಳೇರ್ಲ ಆಮೇಟ್ ಅಂಚಿಬೋದು ಪಾತೆರ್. ತುಳು ವಾಂತೆ ವಾಂತೆ ಬರ್ಪುಂಡು. ಓ ವಾಂತೆ ವಾಂತೆ ಬರ್ಪುಂಡು. ನಿಕ್ ತುಳುತ್ತ ತುಳುತ್ತ ಮಣ್ಣಾಪುಡು, ತುಳುತ್ತ ನೆಲಾಪುಂಡು, ತುಳುವೆರ್ನ ನುಪ್ಪಾಪುಂಡು, ತುಳುವೆರ್ನ ಕಾಸಾಪುಂಡು. ವಾಂತೆ ವಾಂತೆ ದೇತ್ ಬೋಂಡ ಕಲ್ಪಡು. ವಾಂತಿ ಬರ್ಪುಂಡು ಫಿದೈ ಪೋದು ಕಕ್ಕಲ. ತುಳುವ ಬೊಲ್ಲಿ ಹ್ಮ್. ತುಳುವ ಬೊಲ್ಲಿ ನಯ್ಯೆ. नहीं है. ಓ ಖಾಲಿ ಬೊಲ್ಲಿ. ಎಕ್ಸ ಬೊಲ್ಲಿ. ಎಕ್ಸ ಬೊಲ್ಲಿ. ನಿಖಲು ಭಯ್ಯ. ನಿಖಲು ಭಯ್ಯ, ಬಯ್ಯ ಕಂಬಳಿ. ಬಯ್ಯತ್ ಎಂದು ಕಾಂಡೆ. ಕಂಬಳಿ ದೇದೋ. भैया देखो, भैया देखो देखो, भैया। देखो भैया, देखो। ये तलेम्बू है भैया, ये कंबोली है भैया, कंबोली कंबोली, ये तलेम्बू है भैया. ಬಾರಿಲು ಮಗ. ಭಯ್ಯ, ಒಂದು ಕೊಂಡರೆ ಒಂದು ಉಚ್ಚಿದ ಭಯ್ಯ, ದೇಖೋ ಭಯ್ಯ. ಉಚ್ಚಿದ? 20 ಓ. ಈ ಐನ ಪಿದಾಯ್ ಪೋದು ಕುಡ್ಪು ಮಾರ ಸಾವು. ಏ. ಆಯ್ ಒರಿ ಇತ್ತ ಐನ ಮೂಲ ಪೂರ. ಟೊಪ್ಪಿ ದೇದೋ ಟೊಪ್ಪಿ. ಓ, ಟೊಪ್ಪಿ ದೇಖೋ ಭಯ್ಯ, ಟೊಪ್ಪಿ. ಟೊಪ್ಪಿ ಇಂದು ಇಂದು ಟೊಪ್ಪಿ ವಾಮ ಏರ್ನ ಮಂಡೆ ಪಾಡ್ನು ನಿಖಲು ಒಂಜಿ ಬೇಲೆ ಮಲ್ಪ. भैया इधर इधर हमारे अरे पास देख ली। भैया इधर हमारे पास टोपी है, उधर हमारे पास कुप्पी है. ಯಾನ್ ಪನೋಡ ಅಂದು ಟೊಪ್ಪಿ ಅತ್ತು ನಿಖಲು ಒಂಜಿ ಬೇಲೆ ಮಲ್ಪುಲೆ ಮೂಲು ರಡ್ಡು ಒಟ್ಟೆ ಎತ್ತು ಇಂದೇನು ಒಂಜಿ ಚಡ್ಡಿ ಮಲ್ಪು ಗಾಡಿ. ಏ ಏ. ಒಂದು ದಾದ ಒಂದು ದಾದ. ನಿಖಲು ಮನ್ಪರು ಟೊಪ್ಪಿ ಇಂದು ಯಾನ್ ಪನ್ಪೆ ಅವು ಟೊಪ್ಪಿ ಅತ್ತು ಇಂದು ರಡ್ಡು ಒಟ್ಟೆದ ಎತ್ತು ಚಡ್ಡಿ ಮನ್ಪ್ಲೆ. ಒಂದು ಕುರಿತ. ಕುರಿದನ ಕುರಿದು. ಕುರಿ ಓ आपको ಕುರಿ ದೇವರೇ, ಕುರಿತ ನರಮ್ಮನೆ ಕಾಪುಡ. ಆಪುಡು ಆಪುಡು ಕುರಿತ ಮಂಡೆನೆ ಕರ್ತದು ಮಂಡೆದನೆ ಚೋಳಿ ಲಕ್ಕ ಒಂದು. हाँ, ಕುರಿ. ಏ ಏ. ये कारुचुना है. कारुचुना। कारुचुना, ये देखो भैया, देखो कारू बहुत अच्छा ಏರ है। ನಿಖಲ ಕಾರುದ್ದು ನವ ಅತಿ देखो, ಎಂಕಲ್ ನವ. ಎಂಚಿನ ಪರಿಮಳ देखो. ಏದೇದೋ ಮೋಣೆ ಹೊಚ್ಚುನ. ನೀ ಅಂದ ಏತು ಸಮಯ ಅಂದಿಯ ವಾಸನೆ ಏದೇದೋ ಬರ್ತದೆ. ಮೋಣೆ ಹೊಚ್ಚುನ. ಅವು ಮೋನೆ ಪೂರ ಒಚ್ಚಿದ ಆತು ನಂದು ಆಯ್ತು ಪೂರ ಅಂಚೆನೆ ಉಂಟು. ಆ, वो नहीं है, वो ಅವಂಚೆನೆ. बन्ना है, वो चित्र चित्र चित्र. ಇದು ಚಿತ್ರ. हाँ. ಸರಿ ಉಪ್ಪಾಡು. ಆ, ಕಂಬಳಿ ಕಂಬಳಿ. उप्पड़ नहीं है, उप्पड़ नहीं लेके आए. ಉಪ್ಪಾಡತ್ತು ಎಂಕಲ್ನ ತುಳು ಭಾಷೆಡ್ ಆ ಉಪ್ಪಾಡು ಬೋಡು ಒಂದು ಮನ್ಪಿನೆ. उप्पड़ बोर्ड नमटे नहीं है. ಎಂಚಿ ಸಾವು ಮಾರೆ. ಬಡಿ ಎಂಕ್ಲೆಗಳ ಬೋರ್ಡ್ ಇತ್ತುಂಡ. ಓ ಮರ್ಲೆರೆ, ಅವು ಇಪ್ಪಡು. ಇಪ್ಪಾಡು. ಅಂದ ಕಂದು. चिप्पड़ चिप्पड़ बोला, चिप्पड़ चिप्पड़. ಚಿಪ್ಪಾಡು. ಆ ತಂಪು. ಹೌದಾ? ಚಿಪ್ಪಡ್ नहीं. ಪದೇ. ಎಂಕಲ್ ಅವು ಸರಿತ ಪನ್ಪನ ಅವು ಅರ್ಥ ಆಪುಜಿ. ಸರಿತ ಎಂಕಲ್ ಒಳ್ಳೆ. ಪನ್ಪಿನ ಅವು ಸರಿತ ಒಳ್ಳೆ. ಆ, ಸರಿತ ಬರೋಡತಿ. ಎಂಚ ಇತ್ತೆ ಪೋನಗ ಇತ್ತೆ ಸರಿತ ಬರೋಡತಿ ಇತ್ತೆ ಸರಿಜನ್ನ ಬತ್ತ. ಎಂಚ ನಿಕಲು ಸರಿಟೆ ಫೋಡುಂದು ಉಂಡ. ಆಸೆ ಜನ. ಉಂಡತ್ತ ಅಪಗ ಬರ್ತಿನ ಉದ್ದೇಶ ಮಲ್ಲೆ ಸರಿ ಉದ್ದೇಶ. ಎಂಕ್ಲೆಗ್ ಅರ್ಥ ಆಪಿಲೆಕ ಪನೋಡು. ಕಂಬಳಿ ಕಂಬಳಿ ಉಂಡು, ಕಂಬಳಿ ಉಂಡು. ಬೊಲ್ದು ತಲೆಂಬು. ತಲೆಂಬು. ಬೊಲ್ದು ತಲೆಂಬು ಒಂದು ಎಂಜೆತ್ತ ಒಂದು ಚಮರಿ ಮೃಗತ್ತ. ಚಮರಿ. ಚಮರಿ ಮೃಗತ್ತ ಚೋಳಿ. ये ये देखो, ये देखो, ये क्या है आपको पता है? ये पेरमारी, पेरमारी का चोली. ಪೇರ್ಮಾರಿ ಅಲ್ಲ. पेरमारी है. ಪೇರ್ಮಾರಿ ಅತ್ತು. पेरमारी है बे. है। ಏರಿಯಾ. पेरमारी है. ಪೇರ್ಮಾರಿ ಅತ್ತು. ये बड़ा ऊंचू आता है. ಏ ಪೇರ್ಮಾರಿ ನಾಯಿ. कोई ಏರಿತ್ತೆ ಪೇರ್ ಮಾರ್ನಿ ಏರ್ ಮುಳು. ಹೆಬ್ಬಾರ್ ಹೆಬ್ಬಾರ್ ಹೆಬ್ಬಾರ್. ಅರೆ ಪಾತಿನಿ. एब्बर नहीं है वो, कोच कलवी बड़ा ऊंचू आता है. उतना उतना तोरद ऊंचू. ಉಚ್ಚು ಹೆಬ್ಬ. ನಿಖಲ ಸಾವು ಪೇರ್ಮರಿ. पेरमारी है. ಆಹಾ, ಪ್ರೈಮರಿ. ಬಿ. ಪ್ರೈಮರಿ ಈತ. ಭಾರಿ ಐತೆ ಒಗ್ಗರಣೆ. ಈ ಐನು ಸಾವು ಮಲ್ತ ಪೋ. ಹೆರ್ ಹೆರ್ಬಾರ್ ಹೆರ್ಬಾರ್. ಹೆಬ್ಬಾವು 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 ಹಾ. ತೇರ್ಮಾರಿ. ಹಿರಿಯ ಬಾವುಳ್ಳಂತದ್ದು ಹೆಬ್ಬಾವು. ವಿಮರ್ಶೆ ಅನ್ಪುಡ್ಚೆ ಹಿರಿಯ ಬಾವು ಉಂಟು. ಗೊತ್ತಾಯ್ತು ಬೊಕ್ಕ ಆಯ್ತು ಅವಳು ಅವಳು ಒಂದು ಇಜ್ಜ ಕಡಸು ಮಾತ್ರ. ನೀಗಲು ತುಳು ಕಡ್ಸುಂಡ ಕಡೆಸುಂಡು ಅಪ್ಪಗ ಬೇಗ ಕಡೆ ಹೆಚ್ಚಿನ ಪೆರ್ಮಾರಿಗೆ ಕಡೆಸುಂಡುಗೆ ಕಡ್ಸು ಮಾಂಸ ಕಂಡ. ಆ ಕಂಡು ಮತ್ತೆ ಎಡ್ಡೆ ಪೆರ್ಮಾರಿ. ಒಂಜಿ ಇಡೀ ಪೆರ್ಮರಿಡೆ ಒಂಜಿ ಪ್ರಸಂಗ ಅನ್ಪೆ ನಾನಿತ್ತೆ. ಮಾಂಸ ಕಂಡ ಅಡಪ್ಪುನ ಕಂಡ ನಮ್ಮ ಓಡೆ ನಂಕ್ ನಂಕ್ ಎಂಕ್ಲೆಗೆ ದಾಯ. ದಾಯ ನಾ ಓಡ್ನ. ಎಂಕ್ಲೆಗೆ ಎಲ್ಲ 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 ಮಿನಿ ಇರು ಕೈಕಾರಡು ಬೂರಿಯಾರು. ಓಲು ಕೈಕಾರಡ ಕೈಕಾರಡು ಬೂರಿಯಾರು. ಅತ್ತು ಈ ಪೇಡಿ. ಕೈಕಾರಡ ತೀಬೇಡು ಪರ್ಪುಂಜಾಡು ಬೂರ್ನಿ. ಕೈಕಾರಡು ಬೂರಿಯಾರು. ಕೈಕಾರ ಸಮ ಇಜ್ಜೆ ಅಂದೆ. ಆ ಬೂರಿಯಾರು ಇವಾಗ ಪಕ್ಷವಾತ ಆಂಡ್ ಎಲ್ಲ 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 ಪಕ್ಷವಾತ ಆಪುಂಡು ಲಕ್ಕಣಗ. ನಿನ್ನ ಬಾಯ್ದ ಪೊಲ್ಸು ಪೊಲ್ಸುಗಂಡ್ಲು ರಾವಣ ಮಾರ್ರೆ. ನಿನ್ನ ಬಾಯ್ದ ಪೊಲ್ಸುಗಂಡ್ಲು ಆವಡ್ ಮಾರ್ರೆ. ಕೆರುವ ಕೆರುವ ಅಂದು. ಆವಡತ್ತ ಆವಡು. ಆವಡು. ಅಂಚ ಆನಗ ಈ ಬಣ್ಣ ವಾಪುಂಡುಗೆ ಒಂದು ಲ್ಯಾಕ್ ಆಪುಂಡು ಇಂಚ ಪಕ್ಷಪಾತ. ಐಡ್ದಲ್ಲಿ ಒಂದು ಲ್ಯಾಗ್ ಆಪುಂಡು ಇಂಚ. ಈರೆಗೆ ಆ ಈರೆಗೆ ಎಲ್ಲ ಪೋಣಾಗ ಕಾರ್ ಹೊಲ್ಲಿಂಡು. ಕಾರ್ ಪೊಲ್ಲಿಂಡು ಕಾರ್ ದಾಡಿ ಕದೀದು. ಸರಿ ಪ್ರಗತಿ ಪ್ರೊಂಜಿಲ. ಸರಿ ಪುನಗ ಈರೆಗೆ ಈರೆಗೆ ಎಲ್ಲ ಅಂಜಿದ ಆಯ್ತಾಂಡು ಸರಿ ಜಂದಂಡ ಪಂಜಿ ಇಂಚದಿದ್ದಲೆ ಅರ್ಥ ತೊಂದಿರ. ಏಯ್ ಐನು ಬಂತೋಲಿ ನಿಕ್ ಮೂಲ ವ್ಯಾಧಿಗ ಪುನಃ. ಅಂಚ ಅಂಚಿತ್ತನ ಮತ ಉಂಡು. ಉಂಡು ಒಂದು ಸೃಷ್ಟಗತಿಯೇ. ಸಕಲ ಕಲಾ ವಲ್ಲಭ ಒಂಜಿ ಓ ತಲೆ. ಓ ಓ ಅಣ್ಣ ಹುಷಾರಿತ್ತಿನಗಲೆಗೆ ಆಪನ ದಾಲ ಉಂಡು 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 ಕಾಲೇಜ್ ಜನ ತರಿ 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 ತೊಂಡ್ರ. ತೊಂದ್ರೆ ಆಪುಂಡು. ಇಂದಾ ನಿಕ್ಲೆ ಎನ್ನ ಇಲ್ಲದ ತಡ್ಯ ಕಡಪುನಗನೆ ತೂಯರ್ ಎನ್ನ ಈತು ಮಲ್ಲ ಇಲ್ಲಡು ಇಂದು ಪೂರ ಅಗತ್ಯ ಉಂಡ. ಅಯ್ಯೋ ಈತ್ ಮಲ್ಲ ಇಲ್ಲಾಗೆ ಎಂದು ಬೋಡು. ಓ ಇಂಚಿನ ಪಿದ ಹಿಡ್ದೊಂಡಮ್ಮ. ಈರ್ನೊಂಡತೆ ಒಂದು ಓವು ಅಮೃತ ಶೀಲೆ. ಅಂದ್ ಸೀಲೆ ಅತ್ತು ಸೀಲೆ. ಶೀಲೆ ನೆಕ್ ದೂಲ ಆಪುಂಡು ಇಂದೆ ಕಾರ್ వచ్చಾರ. ಅಂದುವಾ ಕಾರ್ వచ్చಾರ. ಕಾರ್ వచ్చారు. ಕಜಾವಲಿ. ಒಂಜೆಟ್ಟು ಕಾರ್ వచ్చాರನ ಕೂಡ ಒಂಜಿ ಕೈ వచ్చಾರ ಕೈ ಕೈ వచ్చಾರ. వచ్చాರ. ಕೈ వచ్చಾರ ಧರ್ಮಗ್ಯ. ಧರ್ಮದ. ಆ, ಒಂಜೆಗೆ ಒಂದು ಒಂಜಿ ಉಚಿತ. ತೊಂಡ. ಉಚ್ಚುದ. ಉಚ್ಚುದ ಉಚ್ಚುದ ಉಚಿತ ಅತ್ಯ. ಒಂದು ಉಚಿತ. ಉಚಿತ. ಒಂದಕ್ಕೆ ಒಂದು ಉಚಿತ. ಬೋಡೆ. ಯಾನ್ ಉಚ್ಚುದ ನನ್ನ ಐತ ಚೆಂದಿತ್ತು ಚರ್ಮಡು. ಚೋಲಿ ಇದು ಮಲ್ತಿನ. ಉಚ್ಚಿದ ಚೋಲಿಡ್ ಮಲ್ಪರೆ ಎಂಚಿನ ಬೊಕ ಉಚ್ಚುತ ಉಚ್ಚುದ ಅಂದ್ ಬಗುಲುವೆ. ಉಚ್ಚುದತ್ತು ಉಚಿತ. ಬೋಡ ನಂಕ್ ಬೋಡ. ದಾಯಗ ಸರಿ ತುಳು ಬರ್ಪುಜಿ. ದಾಯೆಗ್. ಇಕ್ಲೆ ಬರ್ಪುಜಿ. ದಾಯೆಗ್ ನಮ್ಮಟ ಪಿದ ಹಿಡ್ದು ಎಂಕಲ್ದ ಇಜ್ಜ. ಬೋಡಿ ಮೂಲು ಬಹುಶಃ ಇರೆಗ್ ಮೂಲು ಇಲ್ಲಲ್ ಒವ್ವು ಓಡೆ ಉಂಟು ಎಲ್ಲ ಇಜ್ಜಿ. ದೂರ ಪಾರ ಇತ್ತಂಡ ಹಾ. ನಿನ್ನ ನಿಂತ ಮುಸ್ಕುವಾರ. ದಾದ ಯಾನ್ ಕಲ್ವೆಂದೇನಿ. ಕಳುವೆತ್ತಿ ಈರೆಗ್ ಇತ್ತೆ ಈರೆಗ್ ಎಲ್ಲಂಜಿತ್ತೆ ಈರೆಗ್ ನನತ್ತೆ ಮಂಡಿ ಹಿಡ್ದಲ್ಲ ಶುರುವಾಂಡು ಶುರುವಾದ ಐನ ಹಿಡ್ದು ಬುಕ್ಕ ಈರೆ ತಿಂಚೆ ಶುರು ಆಪುಂಡು. ಮುಕುಲು ಮಾಟ ಮನ್ಪಿಯರ್ನೇ ವೈದಿನಿ. ಶುರುವಾಂಡು ನಾಂಡ ಒಂಜಿ ಇತ್ತನ ಬಡ ಒಂಜಿ ಸೋಪುಗು ಒಂಜಿ ಒಂಜಿ ಮಾತ್ರೆ ಪಾಡು. ಸೋಪು ನೈ ತೋಪು ತೋಪು ಸೋಪು ಐಕ್ ಒಂಜಿ ಸರಿ ಬಗಲೆ. ತೋಪತ್ತು ತೋಪು. ತೋಪು ಎಲ್ಲಿ ಅಂಬೆ ತೋಪು ಮಲ್ಲ ಇತ್ತನ ಬಡ ಅವ್ರಿ ಒಂಜಿ ಒಂದು ಎಲ್ಲಿ ಅಂಡ ಎಲ್ಲಿ ಅಂಡ ಮಾತ್ರೆ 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 ನೈ ಗುಲಿಗೆ. ತಮಿಳ್ಟಂಡು ಎಲ್ಲಿ ಅಂಡವು ತೋಪು ಮಲ್ಲಾಂಡ ಟಾಪು. ತತ್ತಿನ ಇತ್ತಿನ ಬಡ ಮಾತ್ರೆ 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 ನೈ ಗುಲಿಗೆ. ಗುಲಿಗೆ. ಗುಳಿಗೆ. ಓ ಗುಳಿಗೆ, ಗುಳಿಗೆ. ನನ್ನ ಪನಿಯರ ಬುಡು ಮಾರ. ಪಂಡ ಸಾಯಿಲ ಮರ. ನಿಕಲು ಸುರು ಬಣ್ಣಗಣ ಇಂಚನೇ ಪಾತೆರೊಡುಂದುದಾಲ ತಯಾರಾದ ಬರ್ಪು. ನಿಗಂಟ್ ಮಲ್ಪನ ಓಲ್ ಬಗಲ್ ಬಾನೆ. ಸೋಪುಡು ಕೊದಿಪ್ಪ ನೀರು ಪಾಡ್ದು ಐಕೆ ಮಾತ್ರೆ ಪಾಡ್ದು ಈ ಇಂಚ ಇಂಚ ದೆತೊನೆರೆ ಇಂಚ ಇಂಚ ಅವು ಬೂಟ ಪುಂಡಿರಿ ಇಂದು ಪತ್ತು ಎಲ್ಲ ಅಂಜಿಗಿರಿ ಬರ್ಪಿಯವರು. ಉಕ್ಕಲು ಒಂಜಿದ್ದೆ ಈ ಪರ್ಪುಣೆಗಳು ಒಂಜಿ ಲಾಭ. ಉಲಾಯಿ ಬೂದು ಬರೋಲ್ಲ ಆಯ್ತಾ. ಅಭ್ಯಾಸ ಉಂಡು ಅಭ್ಯಾಸ ಉಂಡು ಕಲ್ವಾಗ ಒಳ ಗುಟ್ಟು ನಿಂಗ್ಬೇ. ಇಲ್ಲ ಬಿನ್ನಿರ್ತನ ಮತ ಹೆಚ್ಚಿನ ಅಂಶ. ಅಂದು ಮುಸ್ಕು ಬಾರ್ದು ನಿಂಗುಣಿ ಇಲ್ಲ ಇತ್ತನೆ ದೆಣ್ಣು ಮುಸ್ಕು ಬಾರ್ದು ನಿಂಗೋಣೆ. ಅವ್ವೋ, ಬಿನ್ನೆ ಇಲ್ಲ. ಇತ್ತನೆ ಇಲ್ಲ ಇಲ್ಲ ಪರ್ಪುಜ. ಒಳ ಕುಪ್ಪಿಡ್ ಮಿಶ್ರ ಮಲ್ತೊಂದು ಪೋದು ಅಡೇಗೆ ಬಣ್ಣ ಪಾಡ ಒಂದು ಇಪ್ಪುನಗಳ ಪುಳ್ಳ. ಹೆಚ್ಚಿನ ಅನುಭವ. ನಿಕಲೆ ಅಯ್ಯೋ, ದಣಿನ ಯಾನ್ ಪನ್ಪಿನ ಕೇಳಿ ಬಟ್ ಅದು- ಹೂವ ಊರುಡ್ದು ಬತ್ತದು ನಿಕಲಡ ಇತ್ತಿನಂಚಿನ ಉತ್ಪನ್ನನ ಮಾರಾಟ ಮಲ್ಪಿನ ಅಕ್ಕಲಂದು ನಿಕಲ ನಡವಳಿಕೆ एक एक दे दो भैया, ये हमको पेट उसको दे पेट दो। देखो पेट देखो भाई। देखो भैया। देखो भैया। देखो। इतना बड़ा वो उसको बड़ा वाला है उलट डाले जी। ಒಂಜಿ भैया। ಬಾಂಜಿ ಉಂಡು. बांजी मारला बांजी ಬಾಂಜಿ. बांजी. ಒಂಜೆ ಮಾಂಜಿ ಪುಣ್ಯ. ಮಾಂಜಿ ಮಾಂಜಿ ಮರ್ಲ ಬಂಜಿ. ಬಂಜಿ ಮಾತೆರೆಗ್ಲ ಒಂಜೇ ಬಂಜಿ. देखो देखो देखो। इधर देखो बंजी देखो देखो भाई देखो, उसका बंजी देखो भाई ಒಂಜಿ ಒಂಜಿ ಬೇರೆ ಮಲ್ಪಲೆ. ಒಂಜಿ ಒಂಜಿ ಒಂಜಿ. ಯಾರು ಪನ್ಪಿನ ಸರಿಯಾದ ಕೆವಿ ಕೊಡ್ದು ನೋಡು. ಬರ್ಚಂಕ್ಲೆ. ಡೈಮಂಡ್ ಆತುಂಡ್ಯ. ಏತೇದೋ ಏತೇದೋ ಭಯ್ಯ ಎನ್ನ ವೈರಸ್ ಮಾರೆ ಏ ಓಡಿ ದಿಕ್ಕು ಎನ್ನವು ಎಂಕಲ್ಡ ನಿಕ್ಕಲಂದೇನು ಮಾತ ಎಂಕಲ್ ದೆತ್ತನೋಡುದು ಮನ್ಪಿನ ಉದ್ದೇಶ ಎಂಕಲಿಗೆ ಅವ ಅಗತ್ಯ ಅಲ್ಲೆಜಿ ದಯಬಂಡ ಎನ್ನ ಈತ್ ಮಲ್ಲ ಅರಮನೆದಂಚಿನ ಇಲ್ಲಾಗ ಓ ಬೋಡ ಅವಿನ ಮಾತ ಯಾನ ನೆಕ್ಕು ದುಂಬಿ ದೆತ್ತೊಂದ 10-15 ಸರ್ತಿ ಯಾನ ವಿದೇಶಗ ಪೋನಾಗ ಅಲ್ತಿರ್ದು ಬಣ್ಣಗಲ ನಮ್ಮ ಇಲ್ಲಾಗ ಹೂ ಬೋಡು ಅಲ್ತಿರ್ದೇ ಕಣ ಇದೆ ವಿದೇಶದ್ದು ಕಡಲಾಯರು ಪೂರ ಸುಗಂಧ ದ್ರವ್ಯಗಳು ಸುಗಂಧ ಪುಸ್ಕು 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 ಬೊಕ್ಕ ಬೋಡೈನಾತ್ ನಮ್ಮ ಉಂಡು ಅದೇ ಈತ ದಪ್ಪತ ಮೇರು ಉಲಾಂಜಿ ಜೆಪ್ಪುನೊಂಡು ಈತ ದಪ್ಪ ಒರ ಇಂಚ ಜೆತ್ತನ ಮೂಜಿ ಸರ್ತಿ ಮಿತ್ ತಿರ್ತು ಮಿತ್ ತಿರ್ತು ಅವು ಏನ ತೂತೆ ಅವನಿ ಪಿದೈ ಊರುಡು ಪುರ ಉಂಡು ಐತ ಉಲಾಯಿ ಜೆತ್ತನ ಗೊತ್ತೇ ಗೊತ್ತೇ ಅಡಿಗೆ ಮೇಲ್ಗೆ ಮಣ್ಣು ಮುಚ್ಚು ಏನ ತೂತೆ ಇಂಚ ಈತ ದಪ್ಪದ ಐತ ಇಂಚ ಜೆತ್ತನ ಬೊಳ್ಪು ಮುಟ್ಟ ಇಂಚ ಇಂಚ ಓದು ಅಂಚಿನ ಮಾತ ವ್ಯವಸ್ಥೆ ನಮ್ಮ ಉಂಡು ಅಂಚ ಅದು ಪುನಃ ನಿಕ್ಕಲಂದು ಪೂರ ಎಂಕ್ಲಿಗೆ ಓ ಮಾರೆ ಉಲಾಯಿ ತೂತಾರ ಬಂಗಾರು ಓಡೆ ಉಂಟು ಅಂಚೆ ಪೂರ ಬೇರೆ ಆಪುಜಿ ಕುಲ್ಲೆ ಒನ್ ಪ್ಯಾನ್ ಎನ್ನಡ ಏತು ಓಲು ಓಲು ಎಂಕಲ್ನ ಇಲ್ಲ ಏತು ಪದ್ವೈ ಬಂಗಾರ ಉಂಡು ಏತು ಬಜ್ಜಿ ಉಂಡು ಬಜ್ಜೆ ಎತ್ತು ಮಾರ ಏತು ಪದ್ವೈ ಬೆಲೆ ಅನ್ಕೋಣ ನಮ್ಮ ಇಲ್ಲಲ್ಲಿ ಇಂಚಿನ ಪೂರ ಉಂಡು ಅವೇನು ಮಾತ ಈ ಉಲಾಯಿ ಪೋದು ಪೂರ ದೆತ್ತು ತೋಜಲ್ಲ ಎಂಕುಲ್ ತೂಪ ಮಡಿಪಾಡ್ ಮಡಿಪಾಡ್ ಆರು ಆರು ಬಜ್ಜಿ ಬಂಗೋಡು ಉಂಟು ಬಂಡಾರಿ ಓ ಪದ್ದೈ ಬಂಗಾರ ಬಂಗಾರ ಪದ್ದೇ ಬಂಗಾರ ಉಲಾಯಿ ತೂಪ ತೂತ ಬಣ್ಣ ಒಂದು ಪೂರ ಒಂಜಿ ಮರ್ತದ ಇಂಜದೆ ನಿನ್ನ ತಿಗಲ್ ಪೂರ ಅಕ್ಲೆ ಕೊಂಚ ತೋಜಾವುಡು ದಯಬಂಡ ನಮ್ಮ ಶ್ರೀಮಂತಿಗೆ ನಮ್ಮ ಇಲ್ಲದ ಉಲಾಯಿ ಸಯ್ಯರೆ ಬಲ್ಲಿ ನಾಲ್ ಜನ ಇನ್ನು ತೂಣುಂದಾಂಡ ಅನ್ನಾಡ ಆ ತುಂಡಿಗೆ ಈ ತುಂಡಿಗೆ ಎಂದು ನಾಲ್ ಜನ ಪ್ರಚಾರ ಮಲ್ಪೇರು ಬೋಡಂದು ಬೋಡತ್ತ ಉಪ್ಪಿಲ ಪೂರ ಉಂಡು ಉಪ್ಪಿ ಪಿದೈಡ್ದ ಇಂಚ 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 ಕೂಟುನಾಗ ಐದು ಬರ್ಪುಂಡು ಬೇರೆ I ಕೂಟ್ರ ಅವು ಮುಚ್ಚಲ್ದೆ ಐದು ದೆಕ್ಕೂಟೆರಪ್ನು ಲೋಟೆಗೆ ಬೊಕ್ಕ ಲೋಟೆ ಪಿರ ಕುಪ್ಪಿನ ದರ್ತು ದಿಂಜಾವು ದರ್ತನ ಮೋಡಿಗೆ ದಿಂಜಾವು ಅವು ಕುಪ್ಪಿ ಶೂರು ಬರೋದು ಬಂಜಿದ ಲೈಫ್ ಪೂಜ ಅರಿಪೋಡು ಅರಿ ಅವು ಪೂರ ಬುಡ್ಚವು ಐಕ್ ಬೋಡ ವ್ಯವಸ್ಥೆ ಒಂದು ಕುಪ್ಪಿಗೆ 25,000 25,000 ಕಾಂಡೆ ಫರ್ನಂದನ ಬಯ್ಯಗ ಅಮಲಾಪಿನಂಚಿನಲ್ಲ ಬಯ್ಯಾಗ ಎಲ್ಲ ಕಾಂಡೆ ನಿಖಿಲೆಂತು ಬಯ್ಯನಾಕಲತ್ತ ಬಯ್ಯನಾಗನೆ ಬರಲಿ ಅರ್ಥ ಆಯ್ತಾ ಮಧ್ಯಾಹ್ನ ರೆಡ್ ಒಣಸ್ ಮಾಡ್ಬಿಡಿ ಪೂರ ತೂಲೆ ನಮ್ಮ ಎಂಚಿನ ಮಾತ ಉಂಡೊಂದು ಪೂರ ತೂಲೆ ತೂದು ನಿಖಿಲದಾಲ ಇತ್ತನ ನಾನು ಪ್ರಚಾರ ಮಲ್ಪುಲೆ ಅನ್ನಡ ಅರ್ರ ಈತ ಪೂರ ಬೋಡ ಇಲ್ಲುಗ್ bulb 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 ಕಾಲಿಂದ ಆಮೇಟು ಬೋತು ಇಂಚ ಒಂಜಿ ಕುಪ್ಪಿ ತಂದು ಬಾಕಿಲುಂಡು ಐಕ್ ಇಂಚ ಕೈ ಬತ್ತು ಆತನಾಗ ಇಂಚ ಆಪುಂಡು ಉಳಾಯಿ ಉಳಾಯಿ ಪೋನಾಗ ಒಂಜಿ ಪೆಟ್ಟಿಗೆ ಉಂಡು ಮಲ್ಲ ಅಂಬೆರ್ನೆ ಅಟ್ಲ ಎತ್ತಾರದ ಐಟ್ ಒಂಜಿ ಕೆಂಪುದ ಉಂಡು ಐನ್ ಇಂಚ ಒತ್ತು ಒತ್ತನಾಗ ಡ್ರ ಅನ್ಪುಂಡು ಒಂಜಿ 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 ಶಬ್ದವು ಅರ್ಧ ಅರ್ಧ ಸೇರ್ದಾತ ಮೂಜಿ ದಿಕ್ಕಡು ಬಂಗಾರು ದೂರ ಹೊಡೆದು ತೂಲೆ ಎಂಕೋ ಬಲೆಯಣ್ಣ ಬಲೆಯಕ್ಕ ಪರ ಕಾಕಜಿ ಕುಪ್ಪಿ ಕುರ್ಲಿ ಬಲೆಯಣ್ಣ ಬಲೆಯಕ್ಕ ಪರ ಕಾಕಜಿ ಕುಪ್ಪಿ ಕುರ್ಲಿ ಬಲೆ ತಿಮ್ಮ ಬಲೆಯಮ್ಮ ಪರ ಬಾಜನ ಮಾತಾ ಕುರ್ಲಿ ಬಲೆ ತಿಮ್ಮ ಬಲೆಯಮ್ಮ ಪರ ಬಾಜನ ಮಾತಾ ಕುರ್ಲಿ ಬಲೆಯಕ್ಕ ಬಲೆಯಣ್ಣ ಪರ ಕಾಕಜಿ ಕುಪ್ಪಿ ಕುರ್ಲಿ ಬಲೆ ತಿಮ್ಮ ಬಲೆಯಣ್ಣ ಪರ ಬಾಜನ ಮಾತಾ ಕುರ್ಲಿ ಕುರ್ಲೆ ಕುರ್ಲೆ ಇರ್ನ ಮಗೆ ಒತ್ತಿ ಮಗೆ ಈತ ಮಲ್ಲ ದಲಿಕ್ಕಿಲ್ಲ ಮಗೆ ಮೋನೆ ಅಂಚನುಂಡು ಮೋನೆ ಅಂಚನುಂಡು ಒರಿಯಲೆಕ ಪ್ರಪಂಚೋಡು 7 ಜನ ಒಪ್ಪುವರಿಗೆ ಐಟ್ 2 ಜನ ಎಂಕಲನ 9 ಜನ ಓಲೋಲು ಊರ್ಲ ಇರ್ದು ಏರೆ ಗೊತ್ತಾತ ಸರಳ ಅಂಚನುಂಡು ಎಂಚಿನ ಎಂಚಿನ ಗುಜರಿ ಗುಜರಿ ಐದು ತಿಕ್ಲಿ ಬರ ಕೈ ಬಾಡ್ನಣ ಕುಜಿಲಿಗೆ ಕುಜಿಲಿ ಕುಜಿಲಿ ಭರತ್ ದತ್ತಪುರ ಬಾಜನ ಪುರ ಎತ್ತುಂಡ ಆಪುನ ಎಂಕ್ಲೆಗ್ ಭರತ್ ಬಂಗಾರ ಲಾಪುನ ಕೊಣ ಭರತ್ ಬಂಗಾರ ಬರ ಸಾಮಾನು ಓಲಾಪುನ ಬರ ಸಾಮಾನು ಓಲಾಪುನ ಅಂದು ಭರತ್ ಐನು ಬರ್ತಾವು ಐದು ದಾತುಂಡು ದಾತುಂಡು ನಿಕ್ ಬೋಡೈನ ಒಬ್ರುಂಡು ಶಬ್ದ ಬಂಡಾರ ದಾಳ ತಿಂಡಲ್ಲ. ಆಯ್ತಾಯ್ತಂಡು. ಇಂದೆಟ್ ಇಂದೆಟ್ ಮೇರೆ. ದಾದ ಉಂಡು ನಿಕ್ಕೆ ಗೊತ್ತಿದ್ಯಾ? ಪರತ್ತು ಪೂರ ಕುಪ್ಪಿಲು ಪೂರ ಉಂಡು. ಅಂಚೆ ನಮಡದಾಲ ಉಂಡ ಕುಪ್ಪಿ. ಎಂಕಲ್ಡ ಪೊಸತ್ತೆ ಕುಪ್ಪಿ. ಹೊಸತ್ತೇನ? ತೊಂದರೆ ಜಂಕಾಪುಂಡು ಅತ್ತ ನಿಕ್ಲಿ ಹೋಗ್ಬೋದು ಆಮೇಲೆ. ತೊಂದರೆ ಆಪುಂಡು. ತೊಂದರೆ ಆಪುಂಡು. ತೊಂದರೆ. ಗುದ್ದುದು ಮಾರ್ ಬ್ಯಾಂಡ್. ಈ ಅಪಗ ಈತೆ ಗುಜಿರಿ ಕರ್ಬೋಕ ಕಿತ್ನ? ಕರ್ಬ ಕಿತನೆ ಕಿತನೆ ಕರ್ಬೆ. करबे. ಕರ್ಬ ಕಿತ್ कितना करबे है भैया आपका पास? ಏಳು ಎನ್ಮ ಎನ್ಮ ಏಳು ಎನ್ಮ ದೇತೆ. ये लेना. ಏಲೇನ್ ಮಂಜಿನ? ಒಂಜೊಂಜಿ ಈತಿತ್ತಕ್ಕೆ ಏಳು. ಪತ್ತೊಂಜಿ ದೇನೇಕ. ಪತ್ತೊಂಜಿ ಪತ್ತೊಂಜಿ. ಆಯ್ತ ನಮ್ಮ ಎಂಕ್ ಎನ್ನ ಈತು ಮಲ್ಲ ಇಲ್ಲದ ಉಲಾಯಿ ನಿಕ್ಕಲ್ ನಿಕ್ಕಲ್ ಬೇರೆ ಮಲ್ತೊಂದು ಉಲ್ಲಾರ್. ಪತ್ತೊಂಜಿ. ಅಪ್ಪ ಯಾಂದ ಎನ್ನ ಸಾವುಗ. ಪತ್ತೊಂಜಿ. ಪತ್ತೊಂಜಿ ದೇದು ಭಾಯ್. ಪತ್ತೊಂಜಿ ಆಪ ಇಂದೆ ಏಳರ ಕೊರ್ಪು. ಏಳರೆ ಬತ್ತ. ಏತ್ ಏತ್ ಏತ್. ಎನ್ನಿ ಬೇರೆ ನಿಕ್ಕಲ್. ಎಂಕದಾಯ್ದೊಂಕುಲಿ. ಎಷ್ಟು ದೊಂಕನೆ ಯಾನ್ ಬೇ ದೊಂಕನೆ ಆಯ್ ಮೇಲ್ಗ್ ಬೂರ್ನಿ. ನಿಕ್ಕಲ್ ಇಲ್ಲದ ಉಲಾಯಿ ಎಂಚಿನ ನಿಕ್ಕಲ ವಹಿವಾಟು ದಾದ ಮುಲ್ ಬರ್ತದೆ. ಆಮೇಲೆ ಅವು. ಏನ್ ನಂಬಿಯ? ಕಡೆ ಬಂದು. ಯಾನ್ ಅಂಚಿ ವೈದ್ಯತ್ತ ಮಾರೆ. ಆಮೇಲೆ. ಈರ್ನ ಮಗನ ಮೋನೆ ಸಮೇತ ಇಂಚ. ಅವು ಅತ್ತು ವಿಷಯ ದಾದ ಗೊತ್ತು. ಹಾ, ಬನ್ನಿ. ಇರ್ದ ಪರತ್ತು ಇದೆಲ್ಲ ಉಂಡ ಕೊಡಪ್ಪಣ್ಣ. ಪರತಿರ್ತೀನಿ ಕೊರ್ಲಿ. ಅದೇನು ಪರತ್ತೇನು? ಬೆಂದಿರ್ದಲ್ಪ ಮಿನಿ ಇಜ್ಜ ಬಂಡೆ ಮಿನಿ ಒಳ್ಳ ಪರತ್ ñಕ್ಕೆ ಆಯ್ನ ಹೊಟ್ಟೆ ಆಯ್ನ ಮಿನಿ ಕೊಡಪ್ಪಣ ಮತ್ತು ಕುರ್ಲಿ ಕೊನೋಡು. ಓ ಅಣ್ಣ. ಅಣ್ಣ ಇಂಕ್ ಬಂಡೆದೆ. ಮಂಡೆ ಬಂಡೆ ನೆಯ್ಯ ಮಂಡೆ. ಹಾ, ಮಂಡೆ ಮಂಡೆ. ಓ ಅಣ್ಣ, ಎಂಕ್ಲ ಅಲ್ಪ ಪರತ್ತದ ಇಸೇನೆ ಎಂಕ್ಲ ವರ್ಷ ವರ್ಷ ಬದಲ್ತೊಂದೇ ಇಪ್ಪುಂಡು. ಅಪ್ಪ ಪೊಸತ್ತಲ ಕೊರ್ಲೆ. ಒಂತೆ ಕೊರ್ಲೆ. ಅಣ್ಣ. ಪರಬೈದಿ ಅಂತ. ಈತ ಪಾತೇರ್ ಪೆತ್ತ ಪರತ್ತು ನೆಕ್ಲ ಇಲ್ಲದ ಉಳಾಯ್ತುಲಿ ಪೊಸತ್ತೆ ಚೆಚ್ಚಿನ. ಓ ಉಲಾಯಿ. ಓ ಪಿದಾಯಿ ಉರ್ದ ಪುರ ಎಂಕ್ಲ ಅಲ್ಪ. ಎಂಕ್ ತೊಂದರೆ ಜೀವ ಡಾಪು ನಿಂಗೆ ಪಿದ ಇರ್ತ ಒಂಜಿ ಕೊರ್ಲೆ. ಆತ ಸ್ವರ ಮಾರೆ. ಕರ್ಬ. ಅದೇ ದನಿಕೆ ಮುಗುಳ್ಡ ಪಾತೆರ್ದು ಸುಖ ಇತ್ತು. ಅಂಡ್ ಈರ್ನ ಯೋಗ್ಯತೆ ಮುಗುಲೆ. ಅಕ್ಲೆ ಗೊತ್ತಿಜ್ಜಿ. ಮುಗುಳು ಸಂತೆನು ಗುಳ್ದು ಪಾತೆರ್ಲ ಕಿರ್ದ ಪಾತೆರು. ಅಂದು. ನಿಜವಾದ ನಮ್ಮ ಇಲ್ಲದೋಲೆ. ಕೈ ದೆಪ್ಪ್ಯ ಅಡ್ಡೆ. ಎಂಕಲ್ನ ಸಾಮಾನು ಕೈ ಬಾಣಿ ಗೆಬ್ಬೂದಿವಿ ಅಂದ್ ಎಂಕಲ್ನ ಗೊತ್ತುಂಡ ಬುಕ್ಕ. ನಿಕ್ಲೆಗ್ ಆ ಒಂದಿನ. ಭಾವನೆ ಎಂಕಲ್ನ. ಏರೇರ್ನ ಸೊತ್ತು ಕೈ ಬಾಂಡು ಬೆಲೆ. ಎಂಕಲ್ ಒಂಜಿ ಅಭ್ಯಾಸ. ಒಂದು ಉಂಡು. ಅತ್ತ ಮೇರೆ ಎಂಕ್ ಎನ್ನ ಅವು ಎನ್ನ ತಪ್ಪತ್ತೆ. ಎಂಕಲ್ ಒಂಜಿ ಅಭ್ಯಾಸದಾದ ಬಂದಾಗ ಎಂಕುಲು ಬಂದಾಗ ಜಾಲ್ದಿ ಎಂಚಿನ ಎತ್ತನಲ್ಲಿ ಇಲ್ಲಲ್ಲಿ ಏಳಿರ್ತೀನಿ ಇನ್ನೊಂಜಿ ಇಂಚ ಗೋನಿರು ಬಾರ್ದು ಕೋಣಪ್ಪನ ಒಂಜಿ ಕ್ರಮ. ಅಂದು ನಿನ್ನ ಕ್ರಮ ಅಂದು ಮಾರೆ ಅವು ಇಲ್ಲಲ್ಲಿ ಏರ್ಲ ಇಜ್ಜೇರುಂಡ. ಅಂದ್ ಏರ್ಲ. ಎಂಕ್ಲ ಇಲ್ಲಲ್ಲಿ ಉಲ್ಲತ್ತ ಇತ್ತೆ ನಾನು. ಜೋಡು ಉಂಡತ್ತ ಸೈದ್. ಸೈದ್. ಜೋಡು ಉಂಡತ್ತ. ಎಡ್ಡೆ ಕತೆ ಮಾರೆ. ಜೋಡುಂಡ ಜೋಡು ಲಾಪು ನಿಂಗೆ ಚರ್ಮದ ಜೋಡು ರಾಪು. ಇತ್ತೆ ಯಾನ್ ಇಲ್ಲಲ್ಲರ್ದು ಬೈದೆ ಮಾರೆ, ಎನ್ನ ಅಪ್ಪೆ ಪರಬ್ಬು ಇಲ್ಲಲ್ಲುಂಡು ಕೊಣಪ್ಪನ. ಹೆಚ್ಚಿನೇ ಕರಬುನ್ನು ಕೊನೆರೆ. ಪರತ್ತು ಪೂರ ಕೊಣಪ್ಪನಿ. ಯಾನಿಂಜಿನ ಕರಡಿಯ ಅಪ್ಪು ಆ ಕಡೆ ಜನ. ತೂನಗಂಚೆನೆ ಉಂಡ. ಏ, ಇರು ಎಂತ ಚಂಬಾತರಕ್ಕಿ. ಹಾ, ಒಂಟೆ ನಾಲ್ಕು ಖಾರ್ದಿಯನ ಏಳ್ ಗೋಲ್ ನಾಲ್ ಐಪಿದ ಇವ್ರೋಡು ಮೇರೆ ಓಲ್ ಊರೋಲು. ಓಡೆ ಪಿದ ಇಂದ. ಊರೋಲಿಯೇ. ರಾಜಸ್ಥಾನ್. ರಜಕ್. ರಾಜ್ಯ ರಾಜಸ್ಥಾನ್. ಹಾ, ರಾಜ ಗೋರಖ್ಪುರ. ಒಳ್ಳೆ ನರಸೀಪುರ, ಒಳ್ಳೆ ನರಸೀಪುರ. ಗೋರಖ್ಪುರ. ಗೋರಖ್ಪುರ ಆ. ಒಲೆ ನರಸೀಪುರ ರಾಜಸ್ಥಾನ. ಈ ಕೇಣು ಇರ್ದು ಪಣೊಂದು ಪೋಪುಂಡಿದೆ ಇಂದೆ. ಈತೆ ಗುಜಿರಿದೆ ಏತ? ಗುಜಿರಿ, ಗುಜಿರಿ. ಒಲ್ತೆ ಇಂಜ ಊರೋಲು. ಎಂಕಲ್ನ ಮುಲ್ಪಂಬೆರೆ ನಮ್ಮ ಪಂಡದು ಹೊರ್ತು ಜನ. ಆನೆ ಆನೆ. ಆಲೋಚನೆ ಅಲ್ತು. ಆನೆಲ್ ಅತ್ತಿ. ಮಂಜನಾಡಿ. ಮಂಜನಾಡಿ ಅತ್ತಿ ಎನ್ನ ಊರು ಹೆಂಗ್ ಗೊತ್ತಿ? ಮಲ್ಲೂರಿ. ಮಲ್ಲೂರು. ಮಲ್ಲೂರು ಮಲ್ಲೂರು ಹಂಗಂದ್ ಮಲ್ಲೂರು. ಮಲ್ಲೂರು ಉಡ್ದಿದ್ದೆ ಎಂಕಲ್ನ ಎಲ್ಲಿ ಊರು? ಶ್ರೀಧರನ ಗುರ್ತುಂಡ. ಸೀತನ ಆಯ್ತಾ ಶೇಷಪ್ಪನ ಎಲ್ಲಿ ಮಗನ ಎಚ್ಚಿನ ಅನ್ನ ಎನ್ನ ಬಾಯ್ ಮಲ್ಲ ಚಂಗ. ಓ ಇದು ನಿಖಿಲ್ ದಾದ ಬೋಗರ್ ತುಕ್ಕ ಹಾಕ್ತಾರೆ. ಸೀದರನ್ನ ಇಂಕ್ಲ ಇಲ್ಲ ದಾಮೆ ತುರು ಅಂಚೆ ಒಂಚೂರು ಗುರ್ತು. ಶ್ರೀಧರನ ನಿಖಿಲ್ ರಾಜಸ್ಥಾನದ ಎಂಚೆ? ಆಮೇಲೆ ಕಂಬಲ್ ದಿಯಾ ಕರಿನ ಕರಿನವಾರುಡು. ಹಾ, ಕರ್ಣ ಇಂದು. ತೀನ್ ಕಂಬೋಲ್ ದಿಯಾ. ಅದೇ ಅಣ್ಣ ನಿಕ್ಲೆ ಅರ್ನ ಗುರ್ತೇ ಇದ್ದ. ಅರ್ನ ಗೊತ್ತುಂಟು. ಈಶ್ವರನ್ನೇ. ಗೊತ್ತುಂಟು ಗೊತ್ತುಂಟು. ದಾನೆ ಹೊಡೀರಿ ಇದೇ ಮೇರೆ ದಾನೆ ಹೊಡೀರಿ. ಅವು ಮಡು ಲಕ್ಷ್ಮಣ ಲಕ್ಷ್ಮಣರು ನಮ್ಮಿ. ಹಾ ಅಂದ ಅಜ್ಜರ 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 ಅಜ್ಜರ. ಅದು ಕೇಳೋಡುಂದೇ ಕೊಲ್ತೀನಿ. ದಾಲ ಉಂಡೆ ಉಂಡೆ. ಉಂಡೆ. ದಾಲಜ್ಜಿ ದಾಲಜ್ಜಿ. ಮಧು. ಮದ್ದು ಅಲ್ಲೇ ಮಡು ಆ ಜನ ಆ ಜನ ಮಡು ತಾರೆದ ಪಕ್ಕಾಸ್ ಮಲ್ಪೆರೆ ಪೋಂದು ಇಸ್ಸಿನಿಗೆ. ಸ್ವಾಮಿ. ತಾರೆದ ಪಕ್ಕಾಸ್ ಮಲ್ಪನಗ ಒಂಜಿ ದಿನ ಬೂನದಿದೆ ಆಕನಗ ಇಂಚಿಡ್ದು ಏರ ಚೆಮ್ಮಡಿ ರೀಜಂತ ಮಂಡೆಗೆ ಹಾಕ ಕಲಾಸ್ ಲಕ್ಷ್ಮಣ. ಸ್ವಾಮಿ ಕೇಂದ್ರ ಇದ್ದಾಯ ಪುರಾಣ ಬಂತು. ಅವು ಸಯ್ಯ. ಆ ಗುಜಿರಿಯೇ ಆ ಕಂಬೋಲಿಯೇ ಕಂಬೋಲಿ. ಕಂಬವೋಲಿಯೇ ಕಂಬವೋಲಿಯೇ ಕಂಬವೋಲಿಯೇ. ಇಲ್ಲದ ಉಲಾಯಿ ಬತ್ತು ಮರ್ಲೇರ್ ಲೆಕ್ಕ ಮಿನಿ ಬಾತೇರಿ ಅರ್ಧ. ಕಂಬವೋಲಿಯೇ ಬಂದೇರ್. ಕಂಬ ಅವು ಕಂಬನೆ ತಪುರ. ಕಂಬವೋಲಿಯೇ. ಕಂಬ ಉಂಡು ಉಲಾಯಿ ಉಂಡು. ಗುಜರೇ ಗುಜರೇ. ಓ ಓ. ದಾ ದನಿಕಲ್ನ ಯೋಗ್ಯತೆ ನಿಗ್ಲೆ ಗೊತ್ತಜ್ಜಿ ಆರ್ನ ಇಲ್ದ ಉಳಾಯ್ತುಲೆ ವಾವಾ ನಮ್ನೆದ ಉಂಡು ಅಂದ. ವಾವಾ ದೇಶದ ಉಂಡು ಅಂದ. ಎಂಚೆ ವಾವಾ ದೋಸೆ ಉಂಡು ರವಾ ಮಸಾಲೆ ತುಪ್ಪ ಅಂದೆ. ಜೊತೆ ನೀರು ಡ್ರೆಸ್ the ಉಂಡು ಏಯ್! ತೂಲೆ, ಆ? ವಾವಾ ದೇಶದ ದೇಶ ತ ಉಂಡು ಅಂಚ ಅಂಚ. ನಿಕ್ಲು ಮರ್ಲೆಲ್ಲ ಕವತ್ತೆ ಆರ್ನ ಯೋಗ್ಯತೆ ದಾದ ಗೊತ್ತದೆ ದಾದೆ? ಮೂಜಿ ಗಾಡಿ ಉಂಡಿತ್ತೆ ಜಾಲ್ದಪ್ಪ ಎದುರು ಅಂದು. ಆ ಒಂಜಿ ಫೋನಾಗ ಉಪಯೋಗ ಮಲ್ತನೇನೆ ಪರತ್ತುಂಡೆ ಕೊರ್ಪುನ ಮಿನಿ ಗಾಡಿ ಪರತ್ ಪರತ್ತಿ ಗುಜಿರಿ ಕೊರ್ಪು ಮಂಜಿಜಿ ಪೊಸತ್ತೆ ಅತ್ತೆ. ಒಂಜಿ ಕೋಣಿಡ್ ಬೊಲ್ಲಿ ಅಚ್ಚೇನ ಏತುಲಪ್ಪಾಡು ಮೋನೆ ಒಂಜೇ ಲೆಕ್ಕ. ಆಯ್ ಓಡೇ ಬುಡ್ಲ ಬರ್ಪಿನಟೀಗಿ ಕೊಂಜವ. ಸಂಸ ಇಂದು ಅಂಬೆರೆ ಅಂಬೆರೆ ಅನ್ನರೆ ಆಯ್ ಪನ್ಪಿನೆಕ್ಲ ಈ ಮಲ್ಪಿನೆಕ್ಲ ಸಮಾಪುಣ ಅಂಜಿ ಸಂಸೆ ಆಡು ತೂಪು ತುಲಗೆ ನೋಟ ಸರಿಚಾನ ಸಂ ಎಂಚಿನ ದಾದೆ ಆಮೇಲೆ ಬೇತೆ ಬೇತೆ ಬಿದೆ ಹೊಚ್ಚಿ ದಿಂಜಿ ಬಿದೆ ಹೊಚ್ಚಿ ಅಪ್ಪೆ ಅಪ್ಪೆಲ ಬೇತೆ ಬೇತೆ ಬರ್ಲಾಲಿಕ್ಕೆ ತಾಯೇನೆ ಬಂದ. ನಾನು ಮುಗುಲೆಲ್ಲೆ ತಬೋದು ನಮ್ಮ ಇಡೀ ಇಲ್ಲುಡೊಂಜಿ ತೋಜಾದು ಮುಗುಲ ಜನ್ಮುಡಂಚಿನ ಇಲ್ಲುದು ದೀಪ ತೂದು ಉಪ್ಪೆ. ಮುಗುಲಿ ಬಂದು ಕಂಬಳಿ ಬರ್ಲಲ್ಲ ಇಡ್ಡಿ ಓಲೋಲಿ ಎಂಚ ಎಂಚಿನ ಉಂಟು ಪೂರ ತೋಜಾಲ. ಇಡೀ ತೋಜಾವೆ ಮುಗುಲ ಮಾರ್ಲು ಪೂರ ಐದು ನಿಜ ಆಯ್ತು ನಿಜ. ಪೂರ ನಿಜ. ಪುಡ ಪದಾರ್ಥ ಇರ್ಬೋದು ಮಂಡ್ಯ ಎಂಕ್ಲ ಬಣ್ಣ ಉಲಾಯಿ ಪೋತು ಎಕ್ಕಡೆ ಮಂದಿರಿ ಬೋಡೆ ದನಿಕ್ಲ ಎಂಕ್ಲ ಉಲಾಯಿ ಪೋತು ಮಾತ ಉಲಾಯಿ ಪೋದು ತೂಲೆ ಈರ್ ನೆನ್ನ ಪತ್ತೊಂದು చెప్పుಲೆ ಅವು ಟೆಕ್ಕಿಯ ಓ ಎಂಚಿನ ಮಾರೆ ಮುಕ್ಲೆಗ್ ಸಸರ ಕೊರ್ನ ಉಂಡ ತಮ್ಮ ತರೆ ಪೋತು ಮಾರೆ ಎಂಕ್ಲ ಪೋದು ಬಣ್ಣಟ್ ಈರ್ చెప్పుಲೆ ನನಗಿಲ್ಲ ದಯಪಂಡ. ದಪ್ಪುಗಣ ಎಂಕ್ಲ ಪೋಯಂಡ ಈರ್ ಬೊಕ್ಕ చెప్పು ದಪ್ಪುಗಣ ಈ ಐನು ಕರ್ಬ ಈ ಐನು ದೆಪ್ಪುನ ಹಿಡ್ದು ಅಂದೇನು ದೆಪ್ಪುಲಂಜಿ ಶೈಲಿ ಏಡೆ ಹಾ ಹಾ ಹೇಳು ತೆಗಿ ತೆಗಿ ಹಾಕು ಬೇಡ ಬೇಡ పొదికి గల్టు తుంబొల్దు తరిటు మడిಕೆ ಮಂದಿರಿ ಬತ್ತೊಲ್ದು ಕೈಟು పొదికి గల్టు తుంబొల్దు తరిటు మడిಕೆ ಮಂದಿರಿ ಬತ್ತೊಲ್ದು ಕೈಟು ಅಂಚ ಇಂಚ ಸಾಜಿನ ಬತ್ತನ ಇಲ್ಲದಲ್ಲೇ ಬುಡ್ಡೆ ಚಾವು ಉಡೋಡಿಯೇ ಇದು ನನ್ನ ಎನ್ನಡ ಇತ್ತಿನ ಶ್ರೀಮಂತಿಗೆ ಊರುದಕ್ಲೆಗ್ ಗೊತ್ತಾಪಿನ ಮಲ್ಲೆ ಆಂಡಲ ಆಂಡಲ ಅಜ್ಜಿ ಫೋಂಡಲ ಅಜ್ಜಿ ಹಾ? ಯಾನ ಇಂಚನೆ ಮುಕ್ಲೆಗಿಂದತ್ತು ಹಾ. ಏತಾ ಜನಕ್ಲೆಗ್ ಅಂದಪ್ಪ. ಎನ್ನ ಇಲ್ಲಲ್ ಎಂಚಿನ ಮಾತಾ ಉಂಡೊಂದು ಮಾತಾ ಉಲಾಯಿಸುಳೆಂದು ಏ ಫಲ ನಿತ್ಯಲ ಕಡಪುಡುವೆ ಆಯ್ ಗಾಡಿ ಉಡುಪುನೆ ಇಂಚ ಸೇರ್ನ ಆಯೆ ಆಯೆ ನಾಲೈನು ವರ್ಷ ಹುಡ್ದಿಂಚಿ ಎನ್ನೊಟ್ಟಿಗೆ ಉಲ್ಲಿ ಹಾ. ನಾಲೈನು ವರ್ಷತ್ತು ನಾಲೈನು ತಿಂಗಳು ಹುಡ್ದಿಂಚಿ ಉಲ್ಲಿ ಹಾ? ಒಲ್ಪದಾಯಂದ್ರೆ ಎಂಗ ಗೊತ್ತಿಜಿ ಆತ ಮಲ್ಲ ಅದ. ನಂಕದಾಯ ನಂಕ ಅಕ್ಲ ಅಕ್ಲ ಬೇರೆ ವರ್ಷನ ತಿಂಗೊಲ ತಿಂಗೊಲಿ ಆಜಿ ತಿಂಗಳು ಆಜಿ ತಿಂಗಳು ಹುಡ್ದು ಹೋದನಿಕ್ಲೆ ಹಾ, ಹಾ. ಒಲ್ಪದಾಯ ಅಣ್ಣದಾನೆ ನಂಕ್ ನಮ್ಮ ಬೇಲೆ ಅಣ್ಣ ಪಾಪ ಆಗ್ಲೆಂತು ನ ಬೇಜಾರ್ಲ ದಾಯಿಗೆ. ಒಂಜಿ ರಡ್ ರಡ್ ಉಣ್ಣಾಡಿ ಉನಾಡು ಉನಾಡು ಒಂಜಿ ಪೊರ್ಲುಡು ನಮ್ಮ ಒಂಜಿ ಮನಸ್ಸು. ತೋಜಾಯನ ನಮ್ಮ ಮಾತ ಊರ. ಬಂಡಾರ ಬಂಡಾರ ಮಾತ ತೋಜಾಯನ ಅಯ್ಯ ಬಂಗಾರದ ಕೈಟ್ ಪತ್ತು ಪತ್ತು ತೂದಿಲ್ಲ ಈ ಕೈಟ್ ಪತ್ತೇರ ಮಾತ ದಾಯಿ ಕೊರ್ಪು ಅತ್ತಿ ಐಗೆಂಡೆ ಇಂದು ಸತ್ಯ ಬಂಗಾರ ಏನತ್ತು ಬಂಗಾರದ ಬಣ್ಣದವ ನಮ್ಮಳು ಬಣ್ಣದ ಬಂಗಾರದ ಬಣ್ಣದವು ಮಾತ ಉಪ್ಪೆ ಬೊಕ ಎಂಕ ಪಿಲ್ಲಿತ ಅಂದೆ. ಆಯ್ ಬತ್ತದ ಇನ್ ಪುರ ದೆತ್ತದ ತೋಜಾದ ಮತ್ತೆ ಅಕ್ಲು ಮಂದಿರಿ ಮಲ್ಲ ಸಂಗತಿಯಿಂದ ಅಕ್ಲು ಅಂಜಿ ಆಕಲ ಮಂಡೆಡು ಎಂಕ್ಲೋನಿ ಮಲ್ಲ ಸಂಗತಿ ಇತ್ತೆ ಎನಡ ಇತ್ತಿನ ಐಶ್ವರ್ಯಲೇನು ಮಾತ ತೂದು ಓ ದೇವೆ. ಒರ ಅಡಿ ಮೇಲೆ ಅದು ಉಪ್ಪು. ಅಡಿ ಮೇಲೆ ಐತೆ. ನಾನ ನಾಲ್ ದಿನ ಜೆಪ್ಪ ಆಯ್ ಗುಜಿರಿ ಬೆಜಿರಿ ಬತ್ತ ಹೇಳಿತ ಆ. ಆಯ್ ಬೂರ್ದು ಸೈತ್ಯ ದಿನತೆ ದಾಯಿಗೆ ಒಂಜಿ ಆ ಬಂಗಾರದ ಒಂಜಿ ಪೆಟ್ಟಿಗೆ ಬಾಕಿಲ್ ದೆಪ್ಪುನ ಬಡಾಲ ಮಗಂದೆ ಪಂಡ ತೂದು ಅಕಲ್ ಚಕ್ರ ತಿರುಗಿನಿ ಈ ತುಂಡತ್ತ ಅವಡು ಯಾನ್ ಬುಕ್ಕಲ ಆಪಿದ ಕಾಸು ದಾಡಿಗ್ಲಿ ತೋರ ಆತನಾಗ ಆಯ್ ಉಂಡುದು ಬುಕ್ಕ ತುಕಾಂಡೆ ಅಂದ, ಅಂದ, ಅಂದ. ಇತ್ತೆ ಒಣಸ್ ಮಲ್ತೊಂದುಲ್ಲೆಲ? ದನಿಕ್ಲೆ ಇತ್ತೆ ಕಾಸು ಸ್ವಲ್ಪ ಮಿತ್ತುದೆ ದಿನ ಆತೇನ ಅತ್ತು ಬೇತೆ ಉಂಡ ಆಪೆದ ಮೀಟು ಒಂಜಿ ಬುಲ್ದುದ ಒಂಜಿ ಪೆಟ್ಟಿಗೆ ಇಜ್ಜೆ. ಇದು ಇದು ದಿನ ಅದು ಐದು ದುಡ್ಡು ಬುಲ್ದುದ ಪೆಟ್ಟಿಗೆ ಅಂದ. ಅಡಿ ದುಡ್ಡು ಎತ್ತವು ಆ, ಮಂಚದ ಅಡಿಟ್ಟು. ಮಂಚದ ಅಡಿಟ್ಟು ಆ? ಐನೊಂಚೂರು ಬಾಕಲ್ ದೆತ್ತು ತೋಜಲ ಹಾಕಲಿ ಅಂದ ತೂವಡ್ಯಾ ಯಾನೇ ತುತು ಜೈಲು ದನಿಕ್ಲೆ ಇತ್ತೆ ಈರ್ನ ಅಂದುಂಡುತ್ತೆ ಆ ಪಿದೈಡ್ದ ಮತ ಕಲ್ಲುದ ಮತ ಇಂಚಿನ ಮತ ಮಲ್ಪದಿತ್ತಾರಿಗೆ ಅವು- ಅವು ಕಡಿಪಿ- ಒರ್ಂಬ ಕಲ್ಲು ಕಡಿಪಿಗಲ್ಲು. ನವ ಅವತ್ತಿ ಬೊಕ. ಅವು ಇಂಚಿನ ನವರತ್ನ ನವರತ್ನ ಅದಾವು ಹಾ. ನವರತ್ನದನ್ನು ತೋಜಾಯ್ಜಾನೆ ಈ ಒಂಜಿ ಎಂಚಿನ ಬೇಳಿದೆ ಆ ಎಂಕ ಪಡವನ್ನಿಗೆ ದನಿಕಲ್ಡಗೇನು ಈ ಎಂಕಪ್ಪನ ಕಡಪಿಗಲ್ಲು ಬಿದೆ ಇರುದವೆ ಅವತ್ತು ಅವತ್ತು ಕಡೆಪಿಗಲ್ಲು ಊರ್ದವೆ ಆಯ್ತಾ ಕಡೆಪಿಗಲ್ಲದ ಕಂಜಿ ಇಪ್ಪುಣ ಕಡೆ- ಅವನಿ ಕುಟ್ಟಿ ಉಂಡತ್ತ ಕುಟ್ಟಿ ಬಿದೆ ಅವು ಪಿದಾಯು ಇದೆ. ಖಾಲಿ ಕಡೆಪಿಗಲ್ಲು ಕೊಂಚ ಕುಟ್ಟಿ ಬಿದೆ ಇಡುದು ಅಣ ಮುಳೋಲ್ಲ ತಿಕ್ಕಿದೆ. ಬೊಕ ಅವ ನೀರು ತಿರ್ಗಾವಣ ಮಾತ ಹೌದು ಅಯ್ಯನ್ ತೋಜಾಯನ ಇತ್ತೆ ಬಟ್ ಬೊಳ್ಳಿ ಬೇತದಲ್ಲ ಉಂಟು ಆತೇನ ಬೊ? ಅಲ್ಪ ಎದುರು ದೀತೆರತ್ತ ಅವು ಆತೇನ ಉಳಾಯಿ ಬೊಳ್ಳಿ ಬೇತ ಉಳ್ಳಾಯಿ ಎನ್ನ ಮಂಚದ ಆಪೆದ ಮೈಟ್ ಒಂಜಿ ಪೆಟ್ಟಿಗೆ ಉಂಡತ್ತ ಹಾ. ಐತದ ಅದು ಉಪ್ಪುಂಡು ಅಟ್ಲುಂಡ ಬೊಕೆಂಜಿನ ಓಹೋ, ಬೊಲ್ಲಿ ಎಕ್ಕೊತ್ತಿದೆ. ಕಡಬದ ಬೊಲ್ಲಿ ಅತ್ತು ಹ್ಮ್. ಅವು ನಿಜವಾಯಿನ ಬೊಲ್ಲಿ ಅವು ಹೌದಾ? ಅಂದ, ಅಂದ. ಹಾ. ತೋಜ ಪೂರ ತೋಜಲ್ಲ ಕಡಪದ ಬೊಳ್ಳಿ ಪುದಾರ್ಡು ಮಾತ್ರ ಅಂದ, ಅಂದ. ಈರ್ಡೆ ಪುನ ನಿಜವಾಯಿನ ಬೊಳ್ಳಿ. ನಿಜವಾಯಿನ ಬೊಲ್ಲಿ ಅತ್ತ ಎಂಗ ಇಂದು ಇಂದುಲ ಬಂಗಾರ ಇಲ್ಲಿ ಅವು ಬಂಗಾರ ಅವು ಎನ್ನ ಕೆಕ್ಕಲ್ಡು ಪಡ ಐನು ಮುಟ್ಟು ನಾನು ಐದು ತೋಜಾವಡು ದನಿಕ್ಲೆ ಈತ ಈರ್ನೊಟ್ಟು ಈತ ಸಮಯ ಕೆಲ ವಿಷಯ ಇಂಕೆ ಗೊತ್ತು ಆಜಿ ತಿಂಗೊಳ್ಳುಲ್ಲ ಯಾ ಇತ್ತೆ ಅಣ್ಣಾಚೆ ಇಟ್ಟು ಓಲೊಳ್ಳುಂದು ಈರೆಂಡ ಫಣಂದೆ ಕೆಕ್ಕಲ್ಡು ಈತಾಂಡ ಸೊಂಟುಡು ಬಂಗಾರದ ಪಟ್ಟಿ ಅವು ತೋಜಿಯಾರ ಇಚ್ಚಿ ಅವು ಉಲಾಯಿಟ್ ಅವು ಎಂಕ್ ಮಾತ್ರ ತೋಜಿಯಾರ ಬೇರೆ ಬೇನೆಗೆ ಬೇರೆ ಬೇನೆ ಉಬ್ಬಿರಿ ಬಂಗಾರದ ಬಂಗಾರ ಸೊಂಟ ಉಳ್ಕುಣಿ ಬಂಗಾರದ ಪಾಡ್ದು ನಂಕಿದಾನೆ ನಮ್ಮ ನಮ್ಮ ಅಮ್ಮೇರ್ ಮಂತು ವಾಡ್ ಹಾ, ಏ, ನಮ್ಮತ್ತಿ. ನಮ್ಮತ್ತಿ ಎನ್ನ ಅಮ್ಮೇರ್ ಮಂತು. ಎನ್ನ ಅಮ್ಮೇರ್ ಇದೆ ಎನ್ನ ಅಮ್ಮೇರ್ ಧೀರಾಜೀರ್ ಮಲ್ತು ವಾಡ್ ನಾವು. ಅಯ್ಯೋ ಆರು ಭಯಂಕರ ಆರ್ ಭಯಂಕರ ಹಾ. ಹಾವು ಯಾನೊಂಜಿ ಅಪ್ಪ ಮನಸ್ಸು ಹಾ. ಆ ಬೇತೆ ಓಲೊಳ್ಳುಂಡುಂದೊಂಜಿ ಭಂಡಾರ ಹಾ. ಏನಾಗಲಿ ತೋಜಾ ಒಂದು ಬರ್ತ ಯಾರ್ ಬಂಡ ಬಂಡ ಒಂದು ಬಾರಿ ಬುಲ್ಲದೊಡು ನಾನಂಡ್ ದಾದ ಕತೆ ಬೇರೆ ಹಾ? ರಡ್ಡು ಜನ ಕಂಬಳಿ ವಾರೊಂದು ಬತ್ತಿನಕ್ಕೆ ಅಂದು ಒಳ್ಳೆ ಕುಡೋರಿ ಗುಜಿರಿದ ಬೇರೆ ಇವತ್ತಿನ ನನ್ನಲ್ಲ ಉಂಡುದಾತಿಜ ಆಹಾ ಉಂಡುದ ಆಪಿನಿ ಒಡಿ ಹಾ? ಪಣಂದೆ ಖೈದೆಕ್ನಂದು ಸೀದಾ ಹೋತಿನ್ನಿ ಹೌದಾನೆ ದಾನೆ వంಡ ಎನ್ನ ಇಲ್ಲದ ಶ್ರೀಮಂತಿಗೆ ತೂದು ಅಕ್ರೆಗಿಡಿ ಮಂಡೆ ವೆಚ್ಚಾದ ಹೋತನು ಛೆ. ಒಂಜಿ ನರಮಣಿಯಡ ಈ ನಮೂನೆಲ್ಲ ಉಂಡಂದು ಪಣಿಯರ ನಾಲಾಯಿ ಮಗರಂದೆ ಫಿರೋದ ಮೇಟೆ ಹೋತೇರಕಲ ಐಕ್ಲ ಆತು ಓಳು ತೂತ ಅಂಚಿ ಓಳು ತೂತೈ ಅಂದ. ಅಕ್ಕಳಿಂದ ಅತ್ತ ಈರು ತೂತಾರ ಈರ್ಲ ಹೊರ ಪೋದುವರ ಬೊಡ್ಚಪ್ಪ ಬೊಡ್ಚ ಅತ್ರ ಅಡ್ಡ ಉಳ್ಳೆ ಮೃಷ್ಟಾನ್ನ ಭೋಜನ ಸಾಧ್ಯನೇ ಸಾಧ್ಯನೇ ಅಂಚ ನಮ್ಮಡ ಇತ್ತನ ಸೊತ್ತುಳು ದಾದೊಂಡ ಪಣವು ಬದ್ದೈ ಬಂಗಾರ ದಾದೊಂಡ ಮಾತ ತುಯ್ಯರಿ ಹಾಕ್ಲಿ ಅಂದಪ್ಪ. ಊದು ಬಾರಿ ಖುಷಿ ಆವಿತ್ತೆ ಹಾ. ಅಕ್ಲ ಊರ್ದಾಗ ಊರುಡು ಪೂರೈತೆ ಪ್ರಚಾರ ಅನ್ಪಾಯ್ರೆ ಅಂದಪ್ಪ. ಆ ಈ ಊರು ಮಾಧವನಡ ಆ ತುಂಡು ಈ ತುಂಡು ಒಂದು ಆರು ನೋವು ಜನಗೆ. ನಮ್ಮ ಏ ಫಲ ನಮ್ಮಡ ಇತ್ತಿನೇನು ಖಾಲಿ ಪೆಟ್ಟಿಗೆ ಉಲ ಇದೆ ಪುಣ್ಯತ್ತು ಅಂದ. ಕುಡೋರಿಗೆ ತೋಜ ಅವಳು ಅಂದ. ಅಪ್ಪ ಕಾಯಿಲ ಪನ್ಪೆ ನಾಲ್ ಜನ ಒಂದು ಆರು ಸಾಧಾರಣದಾರತ್ತು ಆರದಲ್ಲ ಉಂಡುದಲ್ಲ ಪೋಪ್ ಎಂದು ಅಂದಪ್ಪ. ತೂತೇರು ಸಮ ಉಂಡೇರು ಸೀದಾ ಪೋಯರ್ಲ ಬೋತೇರು ಆತೆ. ಸುಮಾರು ಕತ್ತಲ್ಯಾಂಡ್ ಅಂದ. ನಾನೊಂದು ಜೆಪ್ಪುಗ ಅಂದ ಅವಿ ಹಾವು ನಡು ಇಲ್ಲ ಕಡು ಪೊರ್ತು ತಡೆದಾತೆ ಗಿಡೆ ಪುಡಿಟ ನಡು ಇಲ್ಲ ಕಡು ಪೊರ್ತು ತಡೆದಾತೆ ಇಡೆ ಪುಡಿಟು ಪಡೆ ಮಾರಿ ಒಡ್ಡು ತಂಚ ಉಡತು ಸಂಕಲಿನ ಪಡೆ ಮಾರಿ ಒಡ್ಡು ತಂಚ ಪುಡತು ಸಂಕಲಿನ ಪಡೆ ಮಾರಿ ಒಡ್ಡು ತಂಚ ಉಡತು ಸಂಕಲಿನ ಕಾಳುವಿರು ಎಂಚಿ ಸಾವದ ಕಲ್ವೇರ್ ಮಾರೆ ಒರಿಯಂತದೋರಿ ಪೋಡಿವರು ಮರ್ಲೆ ಎಂಚಿನ ಮಾರೆ ವಾದ್ಯದಾಗ್ಲಿಲ್ಲ ಮೇಲ್ಗೆ ಮಾತ ಪೂಜೆ ಉಂದತ್ತ ಪೂಜೆ ಪೂರ ಪತ್ತದ ಯಾನ ಮೇಲಗ ಪೂಜೊಂದೆ ಯಾನ ಪಂತನ ನೆನಪುಂಡತ ನಿಕುಲು ರಡ್ಡು ಜನ ಮಿತ್ತ ಕೋಣೆಗೆ ಬೋಲೆ ಯಾನ ತೀರ್ಥ ಕೋಣೆಡಿತ್ತಂದೆಪ್ಪ ಸುರುಕು ಪಡಿನ ಕಡತ್ತದು ನಿಕುಲ್ಲಾಗಿಡು ಯಾನ್ ಪುಗೆಲ್ ಕೊರ್ಪೆ ಎನ್ನ ಪುಗೆಲ್ ಉಂದು ದಾದೆ ಪರಕ್ಕೆನು ಕೊನೋನ ಪರಕ್ಕೆ ಕೊನ ಇರುತ್ತೆ ಇಂದೆಟ್ಟು ನಾಯಿಗೆ ಬಾಡಿಯಾರೆ ತಿಂಡಿ ಹಾ ಹಾ ಹಾ. ಸರಿ ಎನ್ನ ಪುಗೆಲ್ ಉಂಟುದು ತಡಮೆ ದಾಮಿಕಲಾಗಿದೆ ಸುರುಕು ಈ ಮಿತ್ತದ ಕೋಣೆ ಬೋ ಮಿತ್ತದ ಕೋಣೆ ಪದ್ದೈ ಬಂಗಾರಿಪ್ಪಣ ತೀರ್ಥದೆಟ್ಟು ಬೊಲ್ಲಿದ ಸಾಮಾನು ಉಂಡು I ನೀದೆಪ್ಪು ಐದಕ್ಕೆ ಯಾನ್ ಎದುರುಡು ಯಾನ್ ಇತ್ತರೇನು ಪೂರ ಚಿಲ್ಲರೆ ಚಿಲ್ಲರೆ ಯಾನ್ ಪೆಜ್ಜೊಂಡೆ ಆಯ್ನತ್ ಬೇಗ ಪಿದಾಡ್ ನಡು ಇಲ್ಲ ಗಡು ಪೊರ್ತು ಕಂಗದ ಗುರಿ ತೆಪ್ಪುನೆ ಬತ್ತಿ ಕಂಗದ ಗುರಿ ಅತ್ತಿ ಮರ್ದ ಉಮಿಲ್ದ ಮರ್ದ ಉಡುಪುಣೆ ಉಮಿಲ್ದ ಮರ್ದಿತ್ತೆ ಬುಡ್ಪೆನಿಗೆ ಏರಿಯಾ ಕಂಗದ ಕಂಗದ ಗುರಿ ತೆಪ್ಪುನೆ ಆ ಒಂಜಿ ಓ ಅಮ್ಮ ಇಂಚ ಮಲ್ತ ಡಿಮ್ಮ ಅಲ್ಪ ಗೊತ್ತುಂಡ ಇಂದ ಇಂಚ ದೀದ ಇಂಚ ಮಾರ್ನೆಮಿದ್ದಾರೆ ಮಾರ್ನೆಮಿಗೆ ಮಾರ್ನೇಮಿಗೆ ನಿನ್ನ ಅಮ್ಮೆ ಹೋಗ್ಬಿಡು ಪಿಲಿ ಹಾಕುನಾರತ್ತೆ ನಮ್ಮ ಒಟ್ಟು ಗುಪ್ಪು ನಾಕಲೊಂದು ಏರೆಗ್ಲ ಗೊತ್ತುಜ್ಜಿ ಹಾ. ತೆಂತು ಒಟ್ಟ ತತ್ತ ಹಾ, ಅಲ್ಲ, ಅಲ್ಲ. ಉಲಾಯಿ ಬೊಗ್ಗುಗ ಏನು ಪೂರ ತಯಾರು ಮಾಡ್ತಿದ್ದೆ ಖಾಲಿ ಉಂಟು ನೆಟ್ಟೆ ಮಾತ್ರ ಚೂರು ಖಾಲಿ ಅಲ್ಲಿ ನಡ್ತುಜಿ ನಮ್ಮ ಮಾರ್ಲೆ ತೀರ್ಪತ್ತಲ್ಲ ಒಂದೇ ಮಾತು ಒಟ್ಟಾದು ಯಾನ್ ವ್ಯವಸ್ಥೆ ಮಲ್ತದೆ ಕುರುಬ ಕಿಲ್ಬುರ ಅಲ್ಪ ವ್ಯವಸ್ಥೆ ಮಲ್ತಿದ್ದಿತ್ತೆ ಅವ ಆ ಪೇಡ್ದು ಒಂಜಿ ಪಿದಾಯ್ದ ಒಂಜಿ ಚಿಲ್ಕ ಅವು ಒಂಜಿ ಶಬ್ದ ಬರ್ಪುಂಡು ಐಕೊಂಚೂರು ಎಣ್ಣೆ ಬಿಡ್ದು ಬಿಡ್ತೆ ಒಯ್ತಿರ ಬರ್ಪುಂಡು ಗಿಡಗಾಂತೆ ಬತ್ತು ಸೌಗೋಲಿನು. ಬಂಗಾರ ಪುರ ನೆಟ್ ಬಾರ್ದಿತ್ತ, ನೆಟ್ಟುಂಡು, ನೆಟ್ಟು ನೆಟ್ಟು ಬಲ್ಲಿದ ಸಾಮಾನು ಉಂಡತ್ತ? ನೆಟ್ಟ ನೆಟ್ಟು ನೆಟ್ ನೆಟ್ಟೆ. ನೆಟ್ ಬಲ್ಲಿದ ಸಾಮಾನ್ಯ. ಬುದ್ಧ ಬಲ್ಲಿದ. ಬಲ್ಲಿದ ಅರ್ಥ ಮಾರ ಬೊಲ್ಲಿದ. ನಾನು ಗೆಬ್ಬುದಿ ಆನ್ಸರ್. ಕಂಡನಗಲ್ಲ ನಿಕಲ ಮರಳು ಉಡುಪು ಮಾರ್ರೆ. ನಿನ್ನ ನೆಟ್ಟುಂಡ? ನೆಟ್ಟುಂಡು, ನೆಟ್ ನೆಟ್ಟುಂಡು. ಎನ್ನೆಟ್ಲ ನೆಟ್ಟುಂಡು? ದೀಲ. ಎನ್ನೆಟ್ಲ ನೆಟ್ಟು ನೆಟ್ಟುಂಡತ್ತ? ಏ, ಆ ಪರಬ್ಬನ ಮೇಟ್ ಬಂಗಾರ ಇತ್ತು ಅಂದು ಇಲ್ಲ ಇಲ್ಲ. ಮೋನೆ ಉಂಡು, ಮೋನೆ. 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 ಏನು? ತೂಜುಜಿ. ಮೋನೆ ಗೆಬ್ಬುದೀಪ ಅವು ಮೋನೆ ತಾವು. ಏಜ್ಜ ಬೇಕಿತ್ತು. ಜಾಗ್ರತೆ ಜಾಗ್ರತೆ. ತೆರಿದು ಇಲ್ಲದ ಬುಲ್ಪು ಬಂತ ಬೆರನ ದೂಪೆ ನಡೆದು ನಡಪುವೆ ಕೋಡಿ ಕೋಡಿ ಕರಿಯ ಕತ್ತಲಡವು ತೆರಿಯಲು ಆಜಿದು ದೂದು ಪರಬಾಯಿದತ್ತೆ ಬೋಡಿಗೆಡು ಅರಬಾಯಿದತ್ತೆ. ಏನಿಗಳು? ಏರೆ. ಮೋನೇನು ಒಲ್ಲ ತೂಯಿಲೆ ಕಾಪುಂಡತ್ತ? ಎಂಕು ದೆಪ್ಪಾಯ್ನ ದೆಪ್ಪು ದೆಪ್ಪಿಯ. ಕೈ ಕಟ್ಟು ಕೈ ಕಟ್ಟು ಅವ್ಲು ಕಟ್ಟು ಅವ್ಲು ಕಟ್ಟು ಅವ್ಲು ಕಟ್ಟು ಇಜ್ಜಿ ಅವ್ಲು ಕಟ್ಟು ಬನ್ನಿ. ಅಲ್ಕಟ್ಟೆ. ಒಂದು ನಿಕ್ಕಲ್. ಅವ್ಲು ಕಟ್ಟ್ಯಾ? ನಿಕ್ಕಲ್. ಕೈನ್ ಕಟ್ ಮಾಡ್ತಿ. ನಿಕ್ಕಲ್. ಕಟ್ ಕೈನ್ ಕಟ್. ನಿಕ್ಕಲ್ ಕಂಬೋಳಿ ಕಂಬೋಳಿ ಮಾರೋದು ಬತ್ತಿನಕಲ. ಕಂಬಳಿ ಮಾರೋದು ಹತ್ರ ಹಾಕೊಳ್ಳಿ ದಾನೆ. ಏ. ದಾನೆ ಮೇ. ತುಗ ಇಂದೆ ಇಂದೇನು ಮೋನೆ ದೆಪ್ಪು ದೆಪ್ಪು. ಇಂದೆ ಎನ್ನ ವಾಹನದ ಸಾರ ಓ ಮೂಜಿ ಕಾಸ್ತಾಯ ಈ ಈ ಲಾಕಲ ಒಟ್ಟಿಗೂ ಸೇರೊಂದು ಮಾರೆ. ಒಳ್ಳೇದಲ್ಲ. ಹಣೆ ಬರಗೆಟ್ಟ ಈಲ ಸೇರೊಂದು ಯಾಕಲ್ಲ ಒಟ್ಟಿಗೂ ಇಂದ ಯಾನ ಆಜಿ ತಿಂಗೊಲ್ದ ಉಲ್ಲ ಯಾಯೆ ಮಾರಂದು ಇಂದು ಎನ್ನ ಇಲ್ಲಾಡೆಗ ನಿಕ್ಕಲು ಕಂಬೋಳಿ ಮಾರೊಂದು ಗುಜಿರ್ತ ಬೇರೆಗ ಬತ್ತೀನಿ. ಈ ಪೋದು ಪೋದು ಎಂಕಲ್ದಾನೆ ಬರ್ತದೆ ಎಂಜಿನ ಎನ್ನ ಇಲ್ಲಲ್ಲ ಅವು ಉಂಡು ಉಂದುಂಡು ತೊಯ್ಪ ಬ್ಯಾಂಡದು ನಿನ್ನ ಒಂಜಿ ಹೆಂಗ್ ನಿಜವಾದ ನಿನ್ನ ಇಲ್ಲ ಆಯ್ಕೆ ಮಲ್ತನ್ನೇ ಎಂಕ್ಲು ಕಂಡರೆ ಎಂಕ್ಲು ಬೇತೆ ಹೂವ ಇಲ್ಲಡೆ ಕಂಡೋಡುಂದು ಬತ್ತೀನಿ. ಎಂಕ್ಲೆ ಚಿಲ್ಲರ್ ಚಿಕ್ಕಂಡಲ್ಲ ಯಾವ ಒಂದು. ಬತ್ತಿನ ಈ ಲೆತ್ತದ ಎನ್ನ ಇಲ್ಲ ನಿಧಿ ಉಂಡು ಬಲೆಯಿಂದ ಲೆತ್ತ ಇಂದ ಈ ನಮನೆ ಎಂಕ್ ಒಂಜಿ ಬಾರಿ ಖುಷಿ ಆಯಿ ನಿನ್ನ. ಗೊತ್ತುಂಡ ಮಗೆ ನಿನ್ನ ಗುಜಿರ್ತಿ. ಉಡ ಅಣ್ಣ. ಎಂಕ್ಲ ಮಾತ ಒಟ್ಟು ಒಂಜಿ. ಒಂಜಿ ಆತ. ಒಟ್ಟಿಗೆ ಬಿದಾಡ್ತೀನಿ. ಕಪ್ಪುದ ಚಡ್ಡಿದ ತಂಡ ಎಂಕಲ್ನ ಚಡ್ಡಿ ತಂಡ. ನಿಗಲು ಸುರುಗು ಕಂಬೋಳಿ ಮಾರೊಂದು ಬತ್ತೀನಿ ಅವೆರ್ದು ಬೊಕ್ಕ ಎನ್ನ ಇಲ್ಲ ಇತ್ತಿನ ಸೊತ್ತುಲೇನು ಬೇಡ ಮಾತ್ರ. ಪಾತೆರ ಉಣ್ಣ ಬೈ ಏತಲ ಪಾತೆರೆ ನಾನು ಒಂಜಿ ಕೋನೆಡ್ ಬಾರ್ದಿ. ಕಾಲ ಜಿಗಲಾಡೆ ದೇವಿರಿ ಮಾಲೆ ಬುರ್ಲುದ ಬೇಲೆ ಬೆಲ್ದುಂಡೆ ಕಾಲ ಜಿಗಲಾಡೆ ದೇವಿರಿ ಮಾಲೆ ಉರ್ಲುದ ಬೇಲೆ ಬೆಲ್ದುಂಡೆಗೆ ಗಿಲ್ಲ ಮುರ್ಕೊನೆ ತುಚ್ಚುಂಡೆಲ್ ಚನ ನಂಬು ನೆನೆನು ದೇವರೇ. ಎನ್ನ ಜೀವನ ಇಡೆ ಮುಟ್ಟ ಬತ್ತದು ಮುಟ್ಟುಂದು ಪಂಡದ ಯಾನ್ ಎಣ್ಣಿನಾಯನೇ ಅತ್ತಿ ಇಲ್ಲಲು ಸಾಂಕಿನಂಚಿನ ನಾಯಿ ಇಲ್ಲಲು ನುಪ್ಪು ಬಾಡ್ದು ಗಂಜಿ ಬಾಡ್ದು ಸಾಂಕಿನಂಚಿನ ನಾಯಿ ಪಿರ ಆಯಗೇ ಚುಚ್ಚುಂಡುಂದಾಂಡ ಅಂಚಿತ್ತಿನ ನಾಯಿದ ಅಗತ್ಯ ನಮ್ಮ ಇಲ್ಲಗ ದಾದೊಂಡು. ಒಂಜಿ ಕೆಕ್ಕಲ್ಗ್ ಪಾಡ್ನಂಚಿನ ಮಾಲೆನೆ ಕೆಕ್ಕಲ್ನ ಕಾಯ್ತದೆ ಆಯನೆ ಕೆರ್ಪುಣುಂದಾಂಡ ಅಂಚಿತ್ತಿನ ಮಾಲೆದ ಅನಿವಾರ್ಯತೆ ದಾದೊಂಡು. ಬಹುಶಃ ಎನ್ನ ಬದುಕಡಿತ್ತಿನ ಅತಿಯಾಯನ ಆತ್ಮವಿಶ್ವಾಸ ಕುಡೋರಿಯನ ಬಗ್ಗೆ ನಂಬಿಕೆ ದೀದ್ ಆಯನ ಇಲ್ಲಲು ಸಾಂಖ್ಯಂದಾದ ಆಯನ ಎನ್ನ ಜೋಕುಲ್ಲೆಕ ಥೂಯೆಂದಾಂಡ ಆಯನೇ ಇಲ್ಲಲು ಒರಿ ಸೂತ್ರಧಾರ ಅದು ಎನ್ನ ಇಲ್ಲಲಿತ್ತನ ಸಂಪತ್ತುಲೇನು ಮಾತ ಲಕ್ಕಯರ ಅವಕಾಶ ಮಲ್ತು ಕುರಿಯೆಂದಾಂಡ ಅಪಗ ನರಮಾನ್ಯನ ಮಿತ್ತು ನಮ್ಮ ನಂಬಿಕೆ ಎಂದು ದಾಯ ದೀಪುಣ. ಅಯೇ ಎನ್ನ ಇಲ್ಲದ ಆ ಬದುಕನು ಆ ಸೊತ್ತುಲೆನು ಬಂಗಾರನು ಮಾತ ಕೊನೊಯೇಂದು ಪನ್ಪುನ ಮಲ್ಲ ವಿಚಾರತ್. ಪದ್ದೇ ಬಂಗಾರ ಇನಿ ಪೋಂಡುಂದಾಂಡ ದೇವರು ಆರೋಗ್ಯ ಕುರಿಯರ್ನ ಎಲ್ಲ ಸಂಪಾದನೆ ಮಲ್ಪೊಳಿ ಅಂಡ ಎನ್ನ ಜೀವನ ಬುಡ್ದು ಪೋಯರತ್ತ ಅಂದಿನ ಬಗ್ಗೆ ಯಾನ್ ಏರಡಾನ ದೂರು ಹೊರಡುದಾಂಡ ಐಕ್ ಸಂಬಂಧಪಟ್ಟನಕಲಿಗೆ ದೂರು ಹೊರಡುದಾಂಡ ತನಿಖೆ ಮಲ್ತದವು ಏರ ಐಕ್ ಕಾರಣೀಕರ್ತೆರಾಯರ ಅಕಲಿನ ಪತ್ತದು ಅಕಲಿಗೆ ಬೋಡಾಪಿನ ಶಿಕ್ಷೆ ಕೊರುವೇರು. ಅಂಡ ಎಂಕಂದು ಪಾಠ ಅಂಡ್ ಎಂಕಂದತ್ತು ಲೋಕದ ಜನಕಲಿಗೂ ಒಂದು ಪಾಠ ಅವಡು. ನಮ್ಮ ಇಲ್ಲದ ಬಾಕಲಿಗೆ ಅವು ಬೋಡೆ ಉಂದು ಬೋಡೆ ಕಾಕಜಿ ಉಂಡ ಅತ್ತು ಕಂಬಳಿ ಬೋಡೆ ಎಂದು ಮಾರೋಂದು ಬತ್ತಿನಕಲು ನಂಕ್ ಗುರ್ತಜ್ಜಿಂದ ಅಕಲು ನಮ್ಮ ತಡಮೆ ಕಡತದ ಉಲೈ ಬರಿಯರ ಎಪ್ಪಲ ಬುಡಿಯರ ಬಲ್ಲಿ ಒಂಜಿ ವೇಳೆ ಅಕಲ್ ನಮಿತ ನಂಬಿಕೆ ದೀದ ವಿಶ್ವಾಸದೀದ ಅಕಲು ನಮ್ಮ ಇಲ್ಲದ ಉಲೈ ಬತ್ತೇರಿಂದಾಂಡ ನಮ್ಮ ಇಲ್ಲನ ಪೂರ ತೂಪೇರು ಬೇಡ ದಾದೊಂಡು ದಾದಂದೆಂದು ಮುಲ್ತು ಲಕ್ಕವಳಿಂದ ಪನ್ಪಿನ ಚಿಂತನೆ ಮಲ್ತದು ಪಗಿಲು ಬತ್ತು ತೂದು ಪೋಬೇರು ರಾತ್ರಿ ಲಕ್ಕ ಬೇರು ಖಂಡಿತ. ಅಂಚಾದ ಪುನಗ ಒಂದು ಸಮಾಜ ಒಂಜಿ ಪಾಠ ಅವಡು ಒರಿಯ ನಮಿತ ಅತಿಯಾಯಿನ ನಂಬಿಕೆ ದೀದು ಆಯ ದಾಳ ಮಲ್ಪ ಆಯ ಎಡ್ಡೆಂತಿನೇ ಪಂಡದು ನಮ್ಮ ಔದಾರ್ಯ ತೋಜಾನಂದಾಂಡ ಎನ್ನ ಜೀವನನೇ ಅಕಲ್ ಕಲ್ಪುನಂಚಿನ ವ್ಯವಸ್ಥೆ ಅದು ಪೋಪುಂಡು. ಅಂಚಾದ ಪುನಗ ಲೋಕುಡಿತ್ತನ ಮಾತೆರೆಗ್ಲಂದು ಒಂಜಿ ಕೆಬಿತ್ತ ಪಾತೆರ ಏರೇ ಅವಡ ಮೂಜಿನಿದೆ ಆಯ ನಮಿತ ಅತಿಯಾಯಿನ ನಂಬಿಕೆ the ಅಂದೆ ಆಯಡ ಒವು ಉಂಡವು ಎಂಕ್ಲಿಗೆ ಬೊಡ್ಚಿ ಬಣ್ಣದ ಐನ ಅಲ್ತಿರದೆ ಕಡಪುಡೊಡತ್ತಂದೆ ಬಲ ಎನ್ನ ಇಲ್ಲದೊಲೈ ಬಲ ಅಂದ ಏನಡ ಆತುಂಡು ಈತುಂಡು ಬಣ್ಣದು ತೋಜಾರ ಏಪೊಲ ಬಲ್ಲಿ ಕಾಲಂದು ಕಲ್ಜಿಗ ಈ ಕಾಲೋಡು ದಾದಾಪುಣದು ನಂಬೆರೆ ಅಪ್ಪಜಿ ಒಂಜಿ ಬಿರೇಲ್ನು ಕುಡೊಂಜಿ ಬಿರೇಲೆ ನಂಬನಂಚಿನ ಪರಿಸ್ಥಿತಿ ಉಪ್ಪುನಗ ಇಂಚಿತ್ತಿನ ಅಪರಿಚಿತ ವ್ಯಕ್ತಿ ನಮ್ಮ ನಂಬುದ ನಮ್ಮ ಮೋಸ ಪೋಯರ ಬಲ್ಲಿ ಪನ್ಪಿನ ವಿಚಾರ ಪಣಂದು ಅಪರಿಚಿತರನ್ನು ಜಾಗೃತೆ ಮಲ್ಪೊಡು ಒಂದು ಬೊಕ್ಕ ಎನ್ನ ಕಂಡದು ಪೋಯಿನ ಮಾತ ಸೊತ್ತುಲುಂಡತ್ತ ಐಕ ಸಂಬಂಧಪಟ್ಟನಕಲು ಹಿಂಗ ದೂರು ಕೊರದು ಮಾತೆರ್ಲ ಊರ್ದಕ್ಕಲು ಜಾಗೃತೆ ರಾವಡು ಯಾನ್ ಪನೋಡು ಮತ್ತೆ ವೈಕ್ಲ ಆ ವಿಚಾರದ ಬಗ್ಗೆ ದೂರು ಕೊರದು. ಸುತ್ತಮುತ್ತಲು ಸಾವಿರಾರು ಸಾಲು ದೀವಿಗೆ ಹತ್ತು ದಿಕ್ಕಲಿ ಬೆಳಗುತ್ತಿದ್ದ ಹಗಲು ಬತ್ತಿಯೋ. ಸುತ್ತಮುತ್ತಲು ಸಾವಿರಾರು ಸಾಲು ದೀವಿಗೆ ಹತ್ತು ದಿಕ್ಕಲಿ ಬೆಳಗುತ್ತಿದ್ದ ಹಗಲು ಬತ್ತಿಯೋ. ವಿಸ್ತಾರದಿ ಭೂಸುರರು ಸುತ್ತುಗಟ್ಟಿ ನಿಲ್ತಿರಲು, ವಿಸ್ತಾರದಿ ಭೂಸುರರು ಸುತ್ತುಗಟ್ಟಿ ನಿಲ್ತಿರಲು, ಮತ್ತೆ ನಮ್ಮೊಳಿಲ್ತು ತೇಜ ಮೆಲ್ಲನೆ ನಡೆಸುತ್ತ ಜಾಳ ರಾಜಬೀದಿಯೊಳಗಿಲ್ದ ಕಸ್ತೂರಿ ರೋಗ ತೇಜ ನೀರಿ ಮೆರೆದು ಬಂದ. ರಾಜಬೀದಿಯೊಳಗಿಲ್ದ ಕಸ್ತೂರಿ ರಂಗ ತೇಜ ನೇರಿ ಮೆರೆದು ಬಂದ. ಕಸ್ತೂರಿ ರಂಗ ತೇಜ ನೇರಿ ಮೆರೆದು ಬಂದ. ಕಸ್ತೂರಿ ರಂಗ ತೇಜ ನೇರಿ ಮೆರೆದು ಬಂದ. ಕರೆದಳು ಪರಜು ಬಾಜಾಗುಜದಾರಿಗೆ ಅರುಷದಿ ಬಗುತರ ಮೊರೆಬಗೆ ಉರಗಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಗೆ ಆರತಿ ಎತ್ತಿದೆ ಆರತಿ ಬೆಳಗಿದೆ. ಗಜಮುಖದವಾಗಿ ಗಣಪಾಗಿ ಯಕ್ಷ ತೆಲಿಕೆ.